ಕಡಲ ದೊಲಿಪುಡು ಉದಿತಿ ದೇವಿನ ಉಡಲ ಗುಂಡಡ ಸುಗಿತ ಜನರು ಗೊತ್ತಾನೆ ವರ್ತಮಾನ ಕಾಲೋಡು ಈ ಊರುಡು 10 ಬಿರೇಳಿಗೆ 18 ಉಂಗಿಲ ಬಾಡ್ನ ಏಕೈಕ ಕೋಟ್ಯಾಧೀಶ್ವರೇ ಚಾವುಂಡೆ ನಮ್ಮಡ ಬೋಡೈನಾ ತುಂಡು ದೆತ್ತದೀತ ಇಂಕ್ ಒರೊರು ಕೊನೊಂದು ದಕ್ಕದ ಬರ್ಪೆ ಅನ್ಬೋದು ಮುರಣಿ ಇಂಚಿಪ 10 ಲಕ್ಷ ಓಲ್ಪ ಸಂಕದ ಮುದಿಲ್ ಡ್ಯಾನೇತ ದಿದ್ ಬತ್ತ ಪೋಂದನತ್ತು ಪೋಪುನ ಪೊಸತ್ತು ಪೊಸತ್ತು ಐನುದ ಐನುದೇತ ಮೂಜಾರೆ ದಾಳದ್ಯಾಂಡ್ ಅವೊಂಜಿ ಚೂರು ಒಂಜಿ ರಡ್ಡು ಬುಚ್ಚಿ ನಿಂಗು ನಾರೆ ತಿಕ್ಕಿನಿ ಆ ಜನ ಇಟ್ಟು ಒಂಜೇನು ಒಯ್ತೀನಿ ಒರಿ ನಿನ್ಕೊಂಡು ಮಾಮನಕ್ಲೆ ಕೋರ್ದು ಬಾಯಿ ಈರು ನರಮಣಿ ಅತ್ತು ಬುಕ್ಕ ಎಂಚಿನ ಮಾರೆ ಪನ್ನೇನೆ ಅಂತ ನರಮಣಿ ಅತ್ತು ಈರು ಲಕ್ಷ್ಮಿ ಅಪ್ಪೆನ ಕುಲತ್ತ ಕುಡಿ ಇರು ಸಾಧಾರಣದ ಕುಡಿ ಅತ್ತು ಇರು ಬುಕ್ಕ ಇರು ಮಲ್ಲ ಕುಡಿ ಭಯಂಕರ ಕುಡಿ ಭಯಂಕರ ಕುಡಿ ಬಂದ ಕಂಡಾಟೆ ಪರ್ಪುನಾಕ ಮಾರಾಯ ನಿಕೇನ್ ದುಡ್ಡು ಕೊರ್ಪೆ ದುಡ್ಡು ಕೊರ್ದು ನಾನು ಕೊರ್ಲೆ ಬೇರೆ ಏರು ಗೊತ್ತುಂಡ ಏರು ಲೆಕ್ಕಾರೆ ಪುನಃ ಅಂದ ಮುಲ್ಪದಾರತ್ತು ಅಫ್ಘಾನಿಸ್ತಾನ ನೋಡ್ದುಲ್ಲೆ ತೊಂಬ ಲೆಕ್ಕ ಬರೆಯರೆ ಮುಲ್ತಕ್ಲೆ ಬರೆಯರ ಅಂಚತ್ತಿ ಮುಲ್ಪದಕ್ಲು ಬರೆಯರ ಬತ್ತನ ಮುಕುಲು ಇನ್ ನಮ್ಮ ಮಕ್ಳು ಅಕ್ಲೇನ್ ಮಂಗೆ ಅಲ್ತ ಹೆಚ್ಚಪ್ಪ ತೊಂಪಿ ಇಮ್ರಾನ್ ಲೇ ತೊಂಬ ಇದ್ದೀನಿ ಇಮ್ರಾನ್ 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 ಜನ ಕೊನಪ್ಪು ಇಮ್ರಾನ್ ಇಮಾನ ಇಮ್ರಾನ ಒಂಜೇ ತುಂಡು ಬೈದಿನಿ ಈ ಜನ ಇದತ್ತ ಜೋಡ್ ಮಾತ ಬುಕ್ಕದೆಟ್ ಬೈದಿನಿ ಜೋಡು ಕುಂಟು ಮಾತ ಪಿರಾವುದ ಇಮ್ರಾನ್ ಲೇ ಎಂಚಿನ ಪುನಃ ಬರ್ಪು ಇಂದು ಪುದಾರಿ ನಿನ್ನ ಪನ್ನ ಲೇಖ ಎನ್ನ ಪುದಾರಿ ಅಂದೆ ಎನ್ನ ಪುದಾರಿ ಅಂದೆ ಎನ್ನ ಸುನಂದ ಅಂದ ಎಡ್ಡೆ ಪುದಾರಿ ಸುನೆ ಉಂಡಾಗೆ ಸುನೆ ಉಂಡ ಪುದರ ಬಾಲಿದ ನಟ್ಟುನೆ ಇಂದೇನೇನೈತೆ ನಮ್ಮನ್ನು ಡೋಂಗಿ ಮಲ್ಪೆಂದೆ ಸಾಕ್ತಿಂದಮ್ಮ ಎಂಡ ಬತ್ತದು ರುಜು ಪಾಡ್ದು ನಕ್ಕದು ಒತ್ತು ಜನ ಬೇರೆ ಅಫ್ಘಾನಿಸ್ತಾನ ಬೇರೆ ಕೊರ್ಲಿ ಇತ್ತೆಂಚಾಂಡಿ ಕಂಡೆಕಾಯಿ ನಮಗ Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. Shri ಗುರುಗಣಾಧಿಪತಯೇ ನಮಃ. ನಿನ್ನ ನಂಬಿದೆ ಶಾರದೆ ಆ ಪಾಲಿಸಬಾರದೆ, ಭಕ್ತಗೆ ಮತಿಯನ್ನು ಪಾಲಿಸಬಾರದೆ. ಚೆನ್ನಾಗಿ ವಿದ್ಯೆಯ ಕಲಿಸು ಮರೆಯದಂತೆಯೇ, ಚೆನ್ನಾಗಿ ವಿದ್ಯೆಯ ಕಲಿಸು ಮರೆಯದಂತೆ, ಎನ್ನರು ಕಮಲದಿ ನೆಲೆಸಿರುವನು ದಿನ. ನಿನ್ನ ನಂಬಿದೆ ಶಾರದೆ, ಭಕ್ತಗೆ ಮತಿಯನ್ನು ಪಾಲಿಸಬಾರದೆ, ಭಕ್ತಗೆ ಮತಿಯನ್ನು ಪಾಲಿಸಬಾರದೆ. ಥರ ಥರ ಎತೆಟಾನಿ ಸರಿ ಸಾದಿ ಪೊದಗಲ್ದಿದಿ ನೋಟು ಸಿರಿನಾಚೆ ಆ ಆ ಆ ಆ ಸರವೂರ ಸಿರಿನಾದಿ ತರ ತರ ಎತೆಟಾನಿ ಸರಿಸಾದಿ ಒದಗಲ್ದಿದಿ ನೋಟು ಸರಿಸಾದಿ ತಿರಿಯಲ್ದಿದಿ ನೋಟು ತಿರದಾಂತೆ ತಿರುಗೊಲ್ದು ಹೊರಪಣವು ಕೆರ್ತವರಿಗೆ ತಿರೋದಾಂತೆ ತಿರುಗೊಲ್ದು ಹೊರಪಣವು ಎರ್ಕವರಿ ಸರಿಯೇರಿ ಪಲ್ದು ಗಿರಿಯೋ ಸರಬೂರ ಸಿರಿನಾತಿ ತರ ತರ ತಿರ್ಕೋದು ಸರಬೂರ ಸಿರಿನಾಥಿ ಸ್ವಾಮಿ ಮಂಡವೆಚ್ಚ ಬನ್ನಗನೆ ಅಂದು ಬನ್ನಗನೆಂದತ್ತು ಪುಟ್ಟುನಗನೆ ಮಂಡೆ ಹೆಚ್ಚ ಅಂದ ಬಕ ಇರ್ ಪ್ರಪಂಚನ್ ಸರಿ ತೂಲೆಗೆ ಒಂಜಿ ನರಮಣಿ ಅನ್ಲ ಸ್ಥಿರ ಅಂದ್ ಮಂಡದು ಉಲ್ಲೇರ ಇಜ್ಜೆರ ಇತ್ತೆ ತೂಯಿನಕುಲು ಏನನ್ನು ಪನ್ಪೇರು ಎಂಚ ಆಗ ಸ್ಥಿರ ಇಜ್ಜೆ ಆಗ ಇಲ್ಲಿಜ್ಜೆ ಆಗ ಬದುಕಿಜ್ಜಿ ಅಂದ್ ಪನ್ಪೇರು ಅದ ಏರೆಗ ಸ್ಥಿರ ಒರಿಯಾಗ ಒಂಜಿ ಒಂಜಿ ನಮ್ಮನೆದ ಮಂಡೆ ಹೆಚ್ಚ ಅದ ಕೆಲವು ಇತ್ತನಾಗಿ ಇಜ್ಜಿ ಅನ್ಪುಣ ಮಂಡೆ ಹೆಚ್ಚ ಕೆಲವು ಬೊಲ್ದುದಾಗ ಯಾನ್ ಬೊಲ್ದು ಹೆಚ್ಚಾಂಡನ್ನು ಮಂಡೆ ಹೆಚ್ಚ ಕಪ್ಪಿತ್ತನಾಗ ಕಪ್ಪು ಹೆಚ್ಚಾಣನ್ನು ಮಂಡೆ ಹೆಚ್ಚ ಉದ್ದದಾಗೆ ಯಾನು ಉದ್ದೊಳ್ಳೆಂದು ಮಂಡೆ ಹೆಚ್ಚ ಕುದ್ಯದಾಗೆ ಯಾನು ಕುದ್ಯ ಅಂದು ಮಂಡೆ ಹೆಚ್ಚ ಕೆಲವು ಗಡ್ಡ ಬರನ್ನಕ್ಳಿಗೆ ಅಂಕ ಗಡ್ಡ ಬರ್ಪುಜಿಂದು ಮಂಡೆ ಹೆಚ್ಚ ಗಡ್ಡ ಬತ್ತನಕ್ಳಿಗೆ ದೆಪ್ಪವನ ಎಂಚ ಅಂದು ಮಂಡೆ ಹೆಚ್ಚ ಐಕ್ಯ ತೆರಿನಕ್ಳು ಬಂತನ ಬಿಸಜನಾಭನ ಸತ್ಯವು ಮಸನದೊಳಗುಂಟೆ ಎಂಕ ಆನ ಗುರ್ತೊಂಡು ಎಂಕ ಮೇನ ಗುರ್ತೊಂಡು ಮಸನಗು ಕೊನೊಂದು ಪುನಃ ಪೊತ್ತಾನಗ ಆನ ಗುರ್ತೈತಂಡ ಆಪುಂಡ ಅವು ಪುನಾನಿ ಆಂಡೆ ಒಂದು ನಮ್ಮ ಜೀವನ ಲಂಚನೆ ಆತಂಡು ಜೀವಂಜಿ ಬುಡ್ನೊಂದು ಉಂಡೊಂದು ಬುಡ್ನ ಬೊಕ್ಕ ಪುನರ್ದು ಕಡೆ ಆತಂಡು ಅಂದಿ ಊರ್ಡು ಒಂಜಿ ನರಮನಿಗೆ ಏನ್ ಪೂಜೆರು ಅಂದು ಊರ್ಡು ಒರಿಲ್ಲ ನಮ್ಮ ಪೋಯಿ ಕೂಡ್ಲೆ ಅಂಗಡಿಗಳ ಬಾಕಿಲೆ ಆಡ್ನ ಸಾಲಗೆ ಏನ್ ಬಿಂದು ಯಾನ್ ಕೊರ್ಪುಜಿ ಬಂತೇನ ಎನ್ನಡ ಇಪ್ಪುನಗ ಯಾನ್ ಕೊರ್ಪುಜೇನ ಎನ್ನಡ ಇಪ್ಪುನ್ನೇ ಇಜ್ಜಿ ಏಪಲ ಅಂಚಿಂಚಿ ಮಲ್ಪುನಪ್ಪ ಐಕ್ ಇತ್ತೆ ಊರುಡಿ ಏರ್ಲ ಸಾಲಲ್ಲ ಕೊರ್ಪುಜೇರು ಮಾರಿರೆ ಅಂಚ ಇತ್ತೆ ಸಾಲ ಕೊರ್ಪುನಕುಲ್ ತಾನೆ ಹೇಳ್ತೀರಿ ನಮ್ಮ ಆಮೇಕ್ ಪೋನಗಣಿ ಬಾಕಿಲ್ ವಾಟ್ರ ಶುರು ಅಂಚ ಅಂದು ನಮ್ಮ ಸಾಲ ದಾಯಿ ಸಾಲ ಬೊಡ್ಚಣ್ಣ ದುರಭ್ಯಾಸ ಮಲ್ತದೇನ ಇಜ್ಜಪ್ಪ ಯಾನ್ ಸಾಲ ಅಲ್ಪುಂದಾಯ್ ದುಂಬುದೇನು ಬೂಟಿಯರ ಅಂಚ ಅಂಚ ಬೊಕ್ಕ ಬೊಕ್ಕಡೆ ಸಾಲ ಅನ್ಪುಜಿ ದುಂಬುದೇನು ಬೂಟಿಯರ ಒಂಜಿ ಕಾರಣ ಕಾರಣ ಇತ್ತ ಸಾಲ ಅನ್ಪುನ ನನ್ನ ಇತ್ತೆ ಬೇರೆಲ್ಲ ಇತ್ತ ಸಾಲ ಮಲ್ತಿ ಬೊಕ್ಕ ಬೊಕ್ಕ ಸಾಲ ಮಲ್ಪೇನು ಇಜ್ಜಿ ಇಜ್ಜಿ ನಿನ್ನ ಒಂಜಿ ಬೂಟೋಡತ್ತ ಅಂದ ಐಕ್ ಬೊಕ್ಕ ಎರಡು ಸಾಲ ಅನ್ಪುಡು ಅಂಚ ಒಟ್ರಾಸ್ ಬಾರಿ ಮಂಡೆ ಹೆಚ್ಚ ಮಾರಿದೆ ಪಣವ್ ಇಜ್ಜಿನ ನರಮಣಿ ಆವಂದಿ ಎಂಚಿನ ಬೊಕ್ಕಡೆ ಮರ್ಯಾದೆಯ ಕೊರ್ಪುಜೇರು ಚೆಕ್ ಎಂಚಿನ ನರಮಣಿ ಆದ ಪುಟ್ಟಿ ಬೊಕ್ಕೊಂಡತ್ತೆ ಒಂಜಾ ಮೇಯ್ಟ್ ಮಾಸ ಬೋಡು ಇಜ್ಜಿಂಡ ಕೈಟ್ ಕಾಸು ಬೋಡು ಮಾಸ ಉಂಡು ಮಾಸ ನನದಾಯ್ ಕೊಣದೊಲ್ಲ ಮಾಸದ ಅಂಗಡಿಗೆ ಕೊರಡಾತ್ರೆ ಅಂಗಡಿಗಳ ನರಮಣಿನ ಮಾಸ ತಿನ್ಪುಣಕ್ಲು ಮೂಲು ಒಲ್ಲೆ ಅವು ಕಡಲ್ದ ಅಂಚಿಗ್ ಮೂಲಿಯರ್ಲ ತಿನ್ಪುಣಕುಲ್ಲ ಅಜ್ಜಿ ಸೈಯಾಡು ಆಂಡೆ ಕೈಟ್ ಕಾಸು ಇತ್ತಂದಂಡ ಆಯಗೊಂಜಿ ಮಾನಾದಿಗೆ ದಾನೆ ಆಯಗೊಂಜಿ ಏತು ಜನ ನಮಸ್ಕಾರ ಹಾಕುಣಕ್ಲು ಪೊಕ್ಕಡೆ ಆಯನ ಗುರ್ತಾನೆ ಪೂಜಿ ಆರ್ನ ಇಂಕ ಗುರ್ತ ಉಂಡು ಪೊಕ್ಕಡೆ ಆಡ ಪಣ ಉಂಡತ್ತ ಮುರಣಿ ಬತ್ತೇರು ಹಾ ಮುರಣಿ ಏನ ಮುರಣಿ ಏನ ಲೆತ್ತಿತ್ತೇರು ಇಂಚ ಪೋಯಿನ ಹಾ ಇತ್ತ ಪೋಯಿನ ಆಂಡೆ ಏರಡ ನಮ್ಮ ಸಾಲ ದೆತ್ತೊಂದು ಆಂಡು ಸಾಧಾರಣ ಮಾತ ಇವ್ರಡು ಮುಗಿನು ಇವ್ರಡು ಮುಗಿನು ಅಂತ ಭಾಗತ್ತಾರೆ ನಮ್ಮಂಜಿ ವಹಿವಾಟ್ ಮಾಡ್ಬೋಣ ಎಂಚಾವು ಈರಂಜಿ ಐನ್ ತಿರ್ಗ ಬರ ಈರ್ನ ಐನ ಈರ್ನಂಜಿ ಐನ್ ತಿರ್ಗ ಇರ್ನ ಯಾನೊಂಜಿ 10 ದೆಪ್ಪು ಐನು ಒಯ್ನು ಒಯ್ನು ಈರು ಒಂಜಿ ಐನ್ ಬಂಗಾರದ ಪಾವಳಿ ತಿರ್ಗ ಇರ್ನ ಯಾನ್ ಐನ್ ಈರೇಗ 10 ಮಲ್ತ ಕೊರ್ಪೆನ್ ತಿರ್ಗದೊಲೆ ಯಾನ್ ಇಂಚಿಪ್ಪ ತಿರ್ಗೈನ ಅಂತಿತ್ತ ಮಾರೆ ಅಂದ ಛೆ ಈ ದುಂಬೆ ತಿಕ್ಕುದುಂಡ ಛೆ ಈರ್ನಲ ಒಂಜಿ ಯಾನ್ ದುಂಬೆ ಪುಟುದುಂಡ ಅದ ಆತಿ ಎಂಕಲ ಯೋಗಜ್ಜಿ ರೇಗಲಜ್ಜಿ ಮಲ್ಲಜ್ಜಿ ನಮ್ಮ ಎಡ್ಡೆಪ್ಪು ಎಡ್ಡೆಪ್ಪು ನನೊರ ಬೋಡು ಇಂದು ಮೊದಲೇಗಾರ್ರೆ ದಲ್ಲ ಉಂಡ ನೀ ಪದ್ರಾಡ್ ಪಾಡ್ಗಣ ಅಜಿಪ್ಪ ಪಾಡಿಯರೆ ಪಾಡ್ದೊಲಿಯೇ ಅಂದ ಈರಡ ದಾಲಜ್ಜಿ ಅಂದ ಈರ್ಲ ಕಾಂಡ ಕಾಂಡ ಬತ್ತ ಹೇಳ್ತಾರೆ ಈರಡಕ್ಕೆ ಒಲ್ಲ ಇತ್ತಣ್ಣ ಬೇರೆಡ ಬೇರೆ ಸುಮಾರು ಜೋಕ್ಲೆ ಪುರ ಕಲ್ಪ ಬೇರಿಗೆ ಚಿಕ್ಕ ದಾಲ ಉಂಡ ದಾಲಜ್ಜ ಚಿ ಕಾಡಿ ದಾಯಿ ನಮ್ಮ ಬಾಯಿ ಬಚ್ಚ ಅವನು ಮುಕುಂಡ ನೆರ್ದಿಯಾನೆ ಆರ್ದ ದಾಲಜ್ಜಿ ಅಯ್ಯಾಡು ನಮ್ಮ ಒಂಜಿ ಜೀವನ ಗುರಿ ಜೀವನೋಡು ನಮಡ ಇಜ್ಜಿಂಡ್ಲ ಏರಡ ಉಂಡು ಆಯ್ನ ಒಯ್ತೊಂಡ್ ಬೇಪನ್ಪುಣ ಛಲ ಬೋಡು ಗುರಿ ಬೋಡೆ ಬೋಡ್ ಬೋಡು ಗುರಿ ಇಜ್ಜಿಂಡ್ಲ ಬೋಡೆ ಬೊಕ್ಕ ಇಜ್ಜಿಂದ ಪುನಟ್ಟು ಪುರಿ ಆಪುಜ ಗುರಿ ಬಣ್ಣ ಅಂಚತ್ತ ಮಾರ್ಯಾರೆ ಒಂಜಿ ಸಾದಿಗೆ ನಿಗಂಟೊಂದು ಬೋಡು ಅಂಚೈತೆ ಇನಿ ಒಂಜಿ ನಿಗಂಟು ಮಲ್ದೆ ನಮ್ಮ ಊರುಡು ಈ ಸರ ಊರುಡಂತೂ ಎಂಕ್ ಏರ್ಲ ಕೊರ್ಪುಜೇರಿ ಎಂಕೊಂಜಿ ಎನ್ನ ಅಪ್ಪೆಮ್ಮೆ ಒಂಜಿ ಪುದರ್ದೀತನೆ ಲೆಕ್ಕವಾಡ್ ನಮ್ಮ ಸಿರಿನಾತಿ ಲಕ್ಷ್ಮೀನಾಥಿ ಎನ್ನಡ ಓವು ಇಜ್ಜ ಐನು ಪೆಜ್ಜಿದ ಕೊಣತ್ತದ ಎಂಕ ದೀತೆ ಲಕ್ಷ್ಮೀಜ್ಜಿ ನಾತೊಂಜಿ ಉಂಡು ನಾದೋಂದು ಆಂಡೆ ಸಯ್ಯರ್ ಆತೆರ್ದು ಪ್ರಯೋಜನ ಅಜ್ಜಿ ಮುಲ್ಪ ಒಂಜಿ ಬಡ್ಡಿಗೆ ಪಣವು ಕೊರ್ಪುಣ ಜನ ಉಂಡು ಆ ಜನ ತಡೆ ಪೋಂಡ ಚೂರು ದಾಲ ತಿರ್ಗಾದು ವ್ಯವಹಾರ ಮಲ್ಪರ ಆಪುಂಡು ಆ ಜನ ಮುರನಿಯವರು ದೇವಸ್ಥಾನದ ಜಾತ್ರೆದ ಪಾ ತಿಕ್ಕಿನ ಪಾಪ ಅಂತೆ ಯಾನ್ ಬಾರಿ ಬಂಗೋಡುಲ್ಲೆ ಎಂಕೊಂಚೂರು ದಾಲ ತಿರ್ಗಾ ಓಡು ಇಲ್ಲಡೆ ಬಲ್ಲ ಪಾತೆರ್ಗ ಅಂತೀನಿ ಆ ಜನಕ್ಕಲ ಒಂಚೂರು ಮಲ್ಲ ಜನ ಅಪ್ಪನ ಮರಳುಂಡು ತೂಕ ತೂಕ ಅಡೆಗೆ ಪೋದು ಈರ್ದ ಪಾತೆರ್ದ ದಾಲ ಪ್ರಯೋಜನ ಇಜ್ಜಿನಿ ಈರ್ ತಿರ್ಗಾಯಿನ ಹತ್ರ ಆ ಜನಟ ಪಾತೆರ್ದ ಕಡಲದೊಲಿಪುಡು ಉದಿತಿ ದೇವಿನ ಉಡಲ ಗುಂಡಡ ಸುಗಿತ ಬಡವು ಕರಿತಿದು ಮೆಲ್ಲ ಕುಲ್ಲುದಿನಿ ಬಲ್ಜಿದ ಬಡವು ಕರಿತಿದು ಮೆಲ್ಲ ಕುಲ್ಲುದಿನಿ ಒಡಿಪು ಚಾವುಂಡೆ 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 ಆ ಜನರು ಗೊತ್ತಾನೆ ವರ್ತಮಾನ ಕಾಲೋಡು ಈ ಊರುಡು 10 ಬಿರೇಳಿಗೆ 18 ಉಂಗಿಲ ಬಾಡ್ನ ಏಕೈಕ ಕೋಟ್ಯಾಧೀಶ್ವರೇ ಚಾವುಂಡಿ ಪ್ರಸಂಗತ್ ನಮ ಪುದಾರಿ ಚಾವುಂಡಿ ಉಂಡು ಉಂಡು ಒಂತೆ ಬರ್ತುಂಡು ಎಂಚಿನವು ಪುದಾರು ಚಾವುಂಡಿ ಪುದಾರ ತೆರೆನಕುಲೊಂಜಿ ಬಾತೆರ ಬಂಡೇರು ಸಾಧಿಸಿದರೆ ಸುಪಾಲ ನುಂಗಬಹುದು ಸಾದಿರತ್ತಿಯೇ ಸಾಧಿಸಿದರೆ ಸುಪಾಲ ನುಂಗಬಹುದು ಸುಪಾಲ ತೋಟಕ್ಕೆ ಬಣ್ಣತ್ತಿ ಅಂಜಿನ ಪಂಡೇರತಿ ಕುಡಂಜಿ ಮೇಟೆ ಕುಡ ತೆರಿನಕಲು ಬಂಡೇರು ದೇವನೊಲಿದರೆ ಕೊರಂಟು ಕೊಡಿಪುವುದಯ್ಯ ದೇವನೊಲಿದರೆ ಕೊರಂಟು ಕೊಡಿಪುವುದಯ್ಯ ದೇವೇರ್ ಮನಸ್ಸು ಮಲ್ತಲ್ಲ ಕೊರಂಟುಲ ಕೊಡಿ ಕೊರಡು ಕೊನೆ ಅಂಚಂಡೆ ಅಂಚ ಬಂಡ ಭೂಮಿಡು ಭೂಮಿಡ್ದಲ್ಲದಿ ಕೊರಂಟು ಕೊಡಿಪುಂದಾಯ್ತ ಅರ್ಥ ನಿಕ್ಲು ಮಲ್ಲ ಮಲ್ಲ ಪನೇರ ಬರೋಟಿ ಇತ್ತೆ ಮಾತ ನಮ್ಮನು ತೂನಗ ಜನಕ್ಕುಲು ಸಾದಿ ತೆಲದುಂತುನು ಕಾಸುಂಡು ನಮ್ಮಡು ಬೋಡೈನಾತು ದುಡ್ಡು ಹಾ ಬತ್ತನಕ್ಲೆಗೆ ಮಾತ ರಡ್ರಾಡ್ ಸಾರದನೆ ಕೊರ್ಪು ರಡ್ರಾಡ್ ಸಾರ ನಮ್ಮಡ ಆತು ದೆತ್ತು ತೀತ ಆ ಐಕೆ ಏನು ಮುರನಿಡ್ದು ಬುಕ್ಕ ತೂಪೆ ರಡ್ರಾಡ್ ಸಾರದನೆ ಕೊರ್ಪು ಬೇಗ ಬೇಗ ಕೊಡು. ಅವೇ ನಮ್ಮಡ ಬೋಡೈನ ತುಂಡು ದೆತ್ತ ದೀತ ಇಂಕ್ ಒರೊರು ಕೊನೊಂದು ದಕ್ಕದ ಬರ್ಪೆ ಅನ್ಬೋದು ಬುಕ್ಕ ದಕ್ಕುಡ್ಚಿ ಮಾರೆ ಮುರಾಣಿ ಇಂಚಿಪ 10 ಲಕ್ಷ ಓಲ್ಪ ಸಂಕದ ಮುದಿಲ್ ಡ್ಯಾನೇತ ದೀದ್ ಬತ್ತನೆ ಅವಲ್ಲ ಪೋಂದನೆಗೆ ಪೋಂದನತ್ತು ಪೋಪುನ ಪೊಸತ್ತು ಪೊಸತ್ತು ಐನೂದು ಐನೂದು ಏತ ಆಯ್ತು ಮೂಜಾರೆ ನೇತ್ರ ಮೂಜಾರೆ ದಾಳದ್ಯಾಂಡ್ ಅವೊಂಜಿ ಚೂರು ಒಂಜಿ ರಡ್ಡು ಬುಚ್ಚಿ ನಿಂಗು ನಾರೆ ತಿಕ್ಕಿನಿ ಆ ಜನ ಇಟ್ಟು ಒಂಜೇನು ಹೋಯ್ತೀನಿ ಒರಿ ನಿನ್ಕೊಂಡು ಮಾಮನಕ್ಲೆ ಕೂರ್ದು ಬಾಯಿ ಮರಲತ್ತ ಆ ಜನ 10 ಲಕ್ಷ ಯಾನೇ ದೀದಿ ಎನ್ನ ಬೇಲೆದ ದೀಪ ದೇವಂಡ ದುಟ್ಟು ನಾ ಮಾಡ ಬೋಡೈನ ಒಂಜಿ ಬೋರ್ತುಡು ದಾಳಜ್ಜಾನ ಬೇರೆ ನಟ್ಟುನ ಹಿಡ್ದು ಕಡೆ ಇತ್ತೆ ನಟ್ಟುನ ಎಂಡ ಕಾಸೆಂಚಾಯ್ನೆ ಎಂಚಾಯ್ನಿ ಸಾಧನೆ ಮಲ್ತೆ ಯಾನು ಅಂದ ಒಲ್ಲ ಕಂಡೇನ ಮಾರ ಕಂಡಿದಿ ಬುಕ್ ಎಂಜಿನ ಎಂಕ್ಲೊಂಜಿ ನಾಲ್ಕು ಜನ ಪೋತು ಕಂಡಿನಿ ಕಂಡಿನ ಅಕ್ಲು ಒಟ್ಟುಗು ಕಂಡಿದ ಅಕ್ಲು ಜೆತ್ತದ ಪುನಗ ಕಂಡಿನ ಮಾತ ಪಾತೊಂದು ಬಾಲ್ತೊಂಬತ್ತಿನ ಕೂಡ ಅಕ್ಲೇಡದಲ್ಲ ಈ ಕಂಡಿ ಅಂಚ ಬತ್ ಬುಕ್ಕ ಎಡ್ಡೆನ್ನ ಮಲ್ತನ ಕಾಸು ಮಲ್ಪೇರೆ ಆಪು ಜನ್ನ ಎಡ್ಡೆ ಇರು ಪೂರ್ತಿ ಒಂಜು ವಾರ ಬೆಲ್ನೆಗೆ ಸನಿಯಾರದ ಇಲ್ಲಡೆ ಬಣ್ಣಗ ದುಡ್ಡು ಉಪ್ಪುನಾಗ ಇಟ್ಟು ಇಪ್ಪುಜಿ ಅವೆ ಏರ್ನಲ್ಲ ಮಂಡೆ ಹಾಕದು ಲಬಾಡಿ ಮಲ್ತದು ಡೋಂಗಿ ಮಲ್ತದು ದಾಲ ಮಲ್ತಂದತ್ತನ ದಿನಕ್ಕೂ ಒಂಜಿ ನಮೂನೆದ ಬೊಲ್ದುದಂಗಿ ಕಪ್ಪುದಂಗಿ ಪಚ್ಚೆದಂಗಿ ಪಾಡೊಂಬರ್ರೆ ಆಪುಂಡು ಆ ಅಂದೆ ಅಂಚ ದಯಪಂಡ ತೂಲೆ ಬೆಂದದು ಒಂಜಿ ಪೊರ್ಲುಡು ಒಂಜಿ ರಡ್ಡು ಉನಿಯರೆ ಅಪ್ಪನ ಉರ್ಪೇಲ್ದನು ಉಪ್ಪು ಅಪ್ಪನ ಬೊಳಂತೆ ಒಲ್ಲ ಉನ್ನಡತ್ತೆ ಪೋದು ಅವೇ ಏರೆಗ್ಲ ಉಪದ್ರ ಮಲ್ಪಲೆಗೆ ವರ್ಷೋಡು ಮೂಜಿ ಹೊಸ ಹೊಸ ಗಾಡಿ ದೆಪ್ಪಿಯರ ಪೂಜಾ ಅಂಚ ನಮ್ಮ ಕಂಡು ಎಂಚ ದುಡ್ಡು ಮಲ್ತೆ ಎಂದು ಗೊತ್ತು ದುಡ್ಡ ನಾನು ದುಡ್ಡು ಆಯ್ನ ಹಿಡಿದು ಉಕ್ಕಂ ಬೇರೆ ನಮ್ಮ ಭಯಂಕರ ವ್ಯವಸ್ಥೆನೆ ಪಗಾರನತಿ ಕೊಂಚ ಗೊತ್ತುಂಡೆನ್ನ ಏನು ಹೊರ ಕಂಡದ ಕಾಸು ಮಲ್ತನತಿ ಇಂಕ್ ಇತ್ತೆ ಹೊರವರ ಮಧ್ಯರಾತ್ರಿ ಜೆತ್ತುದು ಪುನಗ ಏರೇನು ಬುಟ್ಲಕ ಲಕ್ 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 ಕಂಡಿಂದು ಕಂಡಿಂದು ಅವು ಹೊರ ಕಂಡನ ಪೆತ್ತ ಕುದೋರ ಕಂಡು ನಿಗಂಟತಿ ಯಾನ್ ಕಂಡ್ಯಾರೆ ಪೋಯತ್ತೆ ಬೇರೆ ಅವಳು ರಡ್ಡು ಬುಡಿಯರೆ ಇಂಕ್ ಮಾತಾ ಸೇರ್ತಿ ಕಂಡ್ಯಾರ ಒಡೆ ಪೋಯಿನಿ ಒಂಜಿ ಇಲ್ಲದ ಮಾಡಿಡೆ ಕಂಡ್ಯಾರ ಅಂತ ಬಲ್ತೊಂದುಲ್ಲೆ ಬಲ್ತೊಂದು ಪೋನಕ ಪಟಕ್ಕ ಪಕ್ಕಾಸು ಬೋಲಿತು ಬುಳುಂಕ ಉಲಾಯಿ ಬುರಿಯ ಉಲಾಯಿ ಬುರ್ದು ನೋಡಿ ಜಪ್ಪುನ ಗೋಣಿಗೆ ಕಣ್ಣು ಬುಲಾದಿಂಚ ತೂಪೆ ಅಂಚಿದ ಮೇಟು ಜ್ಞಾನಲ ಇಂಚಿದ ಮೇಟು ಒಂಜಿ ಪೊನ್ನುಲ ರಡ್ಡು ಜನ ಜೆತ್ತನ ನಡುಕು ಬೂರ್ದಿನಿ ಎಂಕ್ ಬೂರ್ದಾನಗ ಪೋರ್ತುದು ಲೋಕೊಂಡ ಮುಕ್ಕುಲೆಗಳಂಚನೆ ಎನ್ನ ಅನಿರೀಕ್ಷಿತ ಭೇಟಿ ಅತ್ತ ಮುಕ್ಕುಲೆಗಳ ಎಂಚಿನ ಅಲ್ಪುಂದ ಅಂದ ಜಾತಿಗೆ ಎಂಕ್ ಅಲ್ಪಡ್ದು ಬಿದಾಯಿ ಬರೋಡ್ಚ ಭೇಟಿ ಅನಿರೀಕ್ಷಿತ ಭೇಟಿ ನೆನಪನ್ನೆ ಪೋಯ್ನತ್ತೆ ಏನೊಂದು ತೂಂದುಲ್ಲ ಆನಲ ಪೊನ್ನುಲ ಯಾನಪ್ಪ ಕಲ್ಪಡ್ದು ಬಿದಾಯಿ ಬರೋಡ್ಚ ಅಂಚಿಂಚಿ ತುಯ ಆನನ ಗೆಪ್ಪು ಒಂಜಿದಿಯೆ ಪಿದೈ ಬರ್ರೆ ಬಿಡೋದು ಮೂಜಿ ಕಾಸ್ತಾಯ ಈತ್ ಮಲ್ಲ ಇಲ್ಲು ಗಟ್ಟಾಯ ತೀರ್ದನ ನಿಕ್ ಗಟ್ಟಿದ ಪಕ್ಕಾಸು ಬಾಡಿಯರ ಸಂಕಟ ನಂಬೇಕೆಂಡೆ ಎನ್ನ ಬಾಯಿ ಮುಚ್ಚೋಡನ ತಿರ್ಗದ ಎಂಕೊಂಜಿ ಬಿಡ್ತಿ ఆయన ಹೊಸ ಸಮಸ್ಯೆ ಬಾಸೆಗೆಟ್ನಾಯ ಈ ಇಲ್ಲಡೆ ಪಕ್ಕಾಸ್ ಬಾಡ್ರಿ ಈ ಎಂಡೆಂಚಿನ ಸಾವುನು ಬನ್ಪುಣ್ಣ ತೀರ್ನ ಬೋದು ಆಲ್ನ ಖಂಡನೆ ಅಡ ಬನ್ವನುಂದುಲ್ಲೆ ಹೌದಾ ಏನ್ ಬೇರೆ ಎಂತ ಒಂಜಿ ವಾರ ಕುಳೊಂದು ಆಲೋಚನೆ ಮಲ್ತೆ ಬುಕ್ಕ ಎಂಕು ಗೊತ್ತಾಯ್ನೆ ಮುಲ್ಪಲ ಅಕ್ರಮ ಸಕ್ರಮ ಆಗಿದೆ ಚೂರು ಕಾಸಾಯಿ ಬುಕ್ಕ ಬೇರೆ ಎಂಕೊಂಜಿ ಪಾತೇರ್ನ ಮರ್ಲಿ ಪಾತೇರ್ನ ಜನನೇ ತಿಕ್ಕುಜಿ ಯಾನ 500 ಕೊರ್ದು ಕುಲ್ಲಾತ್ ಪಾತೇರ್ ಪೌನು ಬೊಲ್ಪುರ್ದು ಬಯ್ಯ ಉಂಟು ಪೊಕ್ಕಡೆ 500 ಕೊರ್ಪು ಕುಲ್ಲು ಪಾತೇರ್ ಬುಕ್ಕ ನಮ್ಮಡ ಜನ ಏತುಂಡು ಎಚ್ಚಂಡು ಆನೆ ಬುಡ್ಪುಜ ನಂಕು ಬೋಡು ದುಡ್ಡು ಖರ್ಚಾವಡು ನಮ್ಮಡ ಅಂಚ ಇತ್ತೆ ಕಾಸು ಮತ್ತ ಬಡ್ಡಿಗೆ ಮಾತ ಕೊರ್ಪೆ ಅಂತೆ ಕೊರ್ಪೆ ಅಂದ ಬಡ್ಡಿ ಬಡ್ಡಿ ನಮ್ಮ ತಿಂಗೋಲ್ಡು 10 ಸಾವಿರಕ್ಕೆ ತೊಂಡೆನ 3 ಸಾವಿರ ಬಡ್ಡಿ ತಿಂಗಳಿಗೆ 3 ಸಾವಿರ ಬಡ್ಡಿ ತಿಂಗಳಿಗೂ ತಿಂಗಳಿಗೂ 3 ಸಾವಿರ 10 ಸಾವಿರಕ್ಕೂ 3 ಸಾವಿರ ಬಡ್ಡಿ ಪೋಪನ ಮರೆ ಒಂಜಿ ಪಾಪುಜಿ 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 ಅಂಚ ದೆತೊಂದು ಪೋಪನಂದ ಬೊಕ್ಕ ದೆತೊನಂದೆ ಪೋ ನಮ್ಮ ಮರಳುಂಡ 3 ಸಾವಿರ ಐತೆ ಮಾತೇರಿಗ್ಲ 3 ಸಾವಿರ ಎಂಕಲ್ ಬೊಕ್ಕ ಒಂಜಿ ಒಂಜಾರೆ ಸಾವಿರದ ಮತ್ತ ಒಂದು 3 ಸಾವಿರ ಇಜಿನಕ್ಕೇನು ಬೇರೆ ಪೋನಾಗ ಅಣ್ಣ ಒಂಜರೆ ಅಂಡು ನಾನು ಒಂಜರೆ ಅಪ್ಪ ಕೊರ್ಪಾರ ಐಕ್ ದಾದ ಗೊತ್ತುಂಡಿ ಬೇರೆ ಮಾರ್ಗದ ಬರಿತ ಕಲ್ಲು ಇಡ್ಲ ಬರಿದು ಬಾರ್ದು ನಮ್ಮಲ್ಲಿ ಸಾಲ ಕೊಡಲಾಗುವುದು 9 4 5 7 9 8 6 9 1 ನಿಗಂಟು ಅವೇ ಅಂಚ ಏರ್ಲ ಬರ್ಪುನ ಕೃತನ ಬರೋಲಿ ಬಡ್ಡಿಗೆ ದುಡ್ಡು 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 ಕೊರ್ಪ ದುಡ್ಡು ಕೊರ್ಪ ಬಾಯ್ ಬಾರ್ಪಜಾನಿಕ್ ಬರೆತ್ತುಂಡು ಎಂಚಿನ ಬರೆತ್ತುಂಡು ಮೋಹಿನಿ ವಿಲಾಸ ಮೋಹಿನಿ ವಿಲಾಸ ಒಂದುವೆ ಉಂದುವೇನಾ? ಹಾ ಚಾವುಂಡೆ ಚಾಲ ಉಂಡು, ಇಡ್ಲಿ ಸಾಂಬಾರ್ಲು ಉಂಡು. ಬೋಡೆ ಮೋಹಿನಿ ವಿಲಾಸ ಅಂದ್ ಪುದಾರ್ ತೂಯಿ ಬೆಟ್ಟಿಗೆ ಚಾ ಕೇಂದ್ರಿ ಅತ್ತ ಮಾರೇ. ಅಂಚತ್ತು ಏ ಮೋಹಿನಿ ವಿಲಾಸ ಅಂದ್ ಒಂಡೆ ಎಟ್ಟಿಗೆ ನಿಂಗ್ಯಾರ ದಿಕ್ಕು ನಾನ ಇಲ್ಲದ ಪುದಾರ್ ಅವೇನೆ ಪಂಡಿನಿ. ಹಾ ಈರ್ನ ಪುದಾರ್ ಚಾವುಂಡೆ ಚಾವುಂಡರಾಯೆ ನಮನೆ ಯಾನೆ ಬಂಗಾರ ಬಂಗಾರ ಮತ್ತ ಬಂಗಾರ ಬಂಗಾರಿ ಇಂದು ಓವು ಸಾಲ ಕೊರ್ಪರ್ಗೆ ಅಂದೆ ಸಾಲ ಎಂಕ್ ಹಿಂದಿ ಬರ್ಪುಜಿಂದ ನೆರೊಂದು ಸಾಲೆಂದು ನೆರೊಂದು ಓ ಭಾಷೆ ಕೆಟ್ಟನಾಯ ನೆರ್ಪ ಸಾಲೆ ನೆರೆಗ್ ಬಣ್ಣ ಸಾಲ ಸಾಲ ಓ ಉಂದು ಉದುರಿ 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 ಬೋಡನಿಕ್ಕೆ ಉದುರಿ ಉದುರಿ ಬೋಡಂಡೆ ಸೀರಿಯಸ್ ಅದಾಕಲ್ಡಕ್ಕೆ ಬೊಕ್ಕ ಉದುರಿ ಅತ್ತಿ ಪಣವು ಪಣವು ಸಾಲ ಬೋಡ ಬಲ ಇದೆಯಲ್ಲ. ಸೊಲುಮೆ ಸಂದವೆ ತಲಕು ಉಲ್ಲಯರೇ ಮಿತ್ತೇರಿ ಮನೆಟಿಲ ಕುಲುದಿ ಲಕ್ಷ್ಮಿನ ಕುಲತ ಕುಡೀರೆ ಕುಲುದಿ ಲಕ್ಷ್ಮಿನ ಕುಲತ ಕುಡೀರೆ ಕುಡೀರೆ ಬಲನೆ ದಾಂತನೆ ಪೋತೆ ಬದುಕಿಡು ಬಲನೆ ಮುತ್ತುಂಡು ಪಣವು ಆಜಿದು ಕೆಲವು ನಲ್ಚಿನ ಗಳಿಗೆ ಪೂರನು ನಿಲನೆ ತತ್ತದು ಬೈದೆ ಸ್ವಾಮಿಯೇ. ಸೊಲುಮೆ ಸಂದವೆ ತಲಕು ಉಲ್ಲಯರೇ ಮಿತ್ತೇರಿ ಮಡಿಲ ಕುಡುದಿ ಲಕ್ಷ್ಮಿನ ಕುಲತ ಕುಡಿಯೀರೇ ಕುಡೀರೇ ಉಲ್ಲಯರೇ. ಭರತನಾಟ್ಯ ನಿನ್ನ ಅತ್ತು ಬೊಕ ಇಂಚಾಲ್ಪ ಅಂಜಿ ಬಂಗಿ ಬಂಗಿ ಇಂದು ದನಿಕ್ಕುಲು ಆ ಈರು ನರಮ್ಮನೆ ಅತ್ತು ಬೊಕ ಇಂಚಿನ ನಿಕ್ಕಿಯನ್ನು ಭೂತದೆಲ್ಲ ಕತೋಜನ ಅಂಚತ್ತು ಬೊಕ ಬೊಲ್ಲಡು ಪೋಪುನಾಗ ಒಂಜಿ ಕುಂಬು ಕುತ್ತಿ ತಿಕ್ಕಲೆಕ್ಕ ಎಂಕೀರ್ ಅಂಚೆನೆ ತೋಜುವರು. ವರ್ತಮಾನ ಕಾಲೋಡು ಈ ಊರುಡು 10 ಬಿರೆಲ್ಗೆ 18 ಮೊಂಗಿರ ಪಾಡ್ನ ಏಕೈಕ ಕೋಟ್ಯಾಧೀಶ್ವರಿ ಚಾವುಂಡಿ ಈರು ನರಮ್ಮಣಿ ಅತ್ತು ಬುಕ್ಕ ಎಂಚಿನ ಮಾರೆ ಪನ್ನೇನೆ ನರಮಣಿ ಅತ್ತು ಈರು ಲಕ್ಷ್ಮಿ ಅಪ್ಪೆನ ಕುಲತ್ತ ಕುಡಿ ಈರು ಸಾಧಾರಣದ ಕುಡಿ ಅತ್ತು ಈರು ಬೊಕ ಈರು ಮಲ್ಲ ಕುಡಿ ಭಯಂಕರ ಕುಡಿ ಭಯಂಕರ ಕುಡಿ ಬಂದ ಕಂಡಾಟೆ ಪರ್ಪುನಾಕಲ್ ಮಾರೆ ಅವು ಅತ್ತು ಬೊಕ ಅಪ್ಪೆ ಲಕ್ಷ್ಮೀ ದೇವಿನೇ ಮಗೆಲೆ ವಂಶದ ಕುಡಿ ದುಡ್ಡುಂಡು ಕಾಸುಂಡು ದನಿಕ್ಕಲೆ ಓ ಯಾನ್ ಪಾಪದ ಸರವೂರ್ದ ಸಿರಿನಾಥೆ ಎಂದು ಪುದಾರು ಸರವು ಸರವೂರ್ದ ಸಿರಿನಾಥೆ ಸಿರಿನಾಥೆ. ಅಯ್ಯೋ ದೇವರೇ ನಿನ್ನ ಪುದಾರುಗಳ ಮೋನೆಗಳ ಸಂಬಂಧನೇ ಒಂಜೆ ಕೊಂಜಿ ಸಂಬಂಧ ಇಜ್ಜಿ ದಾದ ಅಲ್ಪುನು ಎನ್ನಡ ಓವು ಇಜ್ಜ ಅವು ಬರಡಿಂದ ಅಪ್ಪೆ ಅಮ್ಮೆ ಇಂದೀತನಾಗೆ ಅಂದ ಬರ್ಪುನ ತೋಜಿ ಬರು ಬರು ಎಲ್ಲ ಜ್ಞಾನಲ ಬರು ಬರುವತಿ ಚಟ್ಟೋಡು ಕೊಂಡೊನಗಂಚ ಪಾವಲಿ ತಾಪ ಒಂದು ಪೋಪೇರ ತಾಪಕಾಲ ನಾಲ್ ಬರು ಅಪಗ ಬತ್ತಂದ ಎಂಕದಾದ ಪೆರೆ ಜನ ದನಿಕ್ಕಲೆ ಓ ಯಾನ್ ಸುಮಾರು ಬೇರ ಮಲ್ತಿ ಓಲ ಕೈಕ್ ಪತ್ತಿಜಿ ಅಂದ ಪಣವು ಪೂರ ಖಾಲಿ ಆದ ಪತ್ತು ನಂಚಿನ ಬೇರೆ ಆಳ್ಪೋಡಂడి ಪತ್ತುನ ಏನು ಪೋದು ತೊಜಿಪಾಯ ತೊಜಿಪಾಯಿನಕ್ ಪಂಡೇರ್ ನಿಕ್ ಕರ್ಬ ಪತ್ತುಜಿ ಅಂದ ಕರ್ಬ ತೆರಿ ಐಸ್ಕಂತಾನೆ ಕರ್ಬ ತೆರಿ ಮರಲ ಅಂಚತ್ ಕರ್ಬೋಡಿಗೆ ಬತ್ತುನೆ ಅವು ಬೇರ ಮಲ್ಪೋಡ ಬೇರ ಮಲ್ಪೋಡ್ನಾಂಡ ವ್ಯವಹಾರ ಪುರ ಮಲ್ಪೋಡ್ನಾಂಡ ಕೈಕ್ ಕರ್ಬ ಪುರ ಪತ್ತೊಡಿಗೆ ಅವು ಎಂಕ್ ಪತ್ತುಜಿಗೆ ಬೇರ ಪತ್ತುಜಿಗೆ ಅಂದ ಅಂಚೆ ಎನ್ನ ಕೈಟ್ ಇತ್ತನ ಪಣವು ಪೂರ ಪೋಪುನಗೆ ಪಾಪ ದನಿಕ್ಕಲೆ ಓ ಸಾಲೊಡುಲ್ಲೆ ಉಂಡ್ರೆ ಒಂಜಿ ಕಾಂಡಲಕ್ಕದು ಪುಪ್ಪು ಅಲ್ಪುಂಡು ಅಲ್ಪ ನಿಕ್ಲೆ ಬತ್ತನಕ್ಲೆಗಿನ ಬೇತೆ ನಾಲ್ ಕಟ್ಟಾದ್ ಪಡ್ದೆ ಪೋ ಪೋ ಬುಕ್ಕೊಂದುಲ್ಲ ಪೋ ದುಃಖ ದುಃಖ ದನಿಕ್ಕಲೆ ಕಾಂಡೆ ಉಂಡತ್ತೆ ಉಂಡು ಮಾತೆರ್ಲ ಚಾಯ ಪರ್ರ ಪೋಣಗ ಯಾನ್ ದೂರಡುಂತು ತೂಪುಂಡು ಅಂದ ಪರಿಯರ ಪೋಣ ತೂಪುಂಡು ತೂಪುಂಡು ಅಕುಲು ಮಾತೆರ್ ಪರ್ಪೆರ್ ಎನ್ನಡ ಪರಿಯರ ಪಣವು ಈ ಪರಂಡ ಪೋಪನಂತೇರು ಬೊಕ್ಕ ದಾದ ಅಲ್ಪುನು ದೇವಸ್ಥಾನದ ಬಾಕಿಲ್ಗ್ ಪೋದು ಪಂಚಗಜ್ಜೆ ಒಂಜಿ ಇತ್ತು ತಿಂದದು ಮೂಜಿ ಚೆಂಬು ನೀರ್ ಪರ್ದು ಬಂಜಿಗ್ ಚೌಲಿ ಕುಂಟುನು ಚೌಲಿ ಗುಂಟು ಅತ್ತ ಚಂಡಿ ಗುಂಟು ಚಂಡಿ ಚಂಡಿ ಕುಂಟುನು ಕಾಯ್ತದ ಕಟ್ಟದ ಎಪ್ಪುನು. ಅಯ್ಯೋ ಪಾಪ ನಿನ್ನನ್ನು ಕೇಳಕ್ಕೆ ಕರಿಯುಂಡು ಯಾನು ಸರವೂರುಡುಂಡತ್ತೆ ದಿನೋಳ ಕಾಂಡೆ ನಡುತ್ತೊಂದು ಉಬಾರ್ಗು ಬರ್ಪು. ಕಕ್ಕೆಗೆ ದೀನ ನುಪ್ಪುಂಡತ್ತೆ ಐದು ಪುರ ಉಂಡುದು ಪೋಪುಡು ಅಂದ ದಿನಾಲದ ಪುನಲ್ಪ ದಿನೊಳ್ಳೆ ಪೂಜೆ ಸಾವಿತ್ರಡಿಯೇ ಪಾಲ ಬರ್ಪೆ ದಿನಾಲದೆ ಮರಳಿಡುವಾರ ಪುನ್ನಾಡಿ ಅಂಚತ್ತು ಬೊಕ ಪಂಡ ಎನ್ನ ಇಲ್ಲಲ್ ದಾಲಜ್ಜಿ ಅಂಚ ಆತ ಬಂಗುಡುಲ್ಲ ನಿನ್ನ ಏತೇನಿ ಕೇಂಡೆ ಮಗ ಎನ್ನ ಇಲ್ಲಲ್ ಬತ್ತನೆ ಉಂತಾದ ಪಾತೇರ್ಪಣ ಕ್ರಮ ಅಂದಿ ಅಪಣ್ಣ ಕುಲ್ಲು ಕುಲ್ಲನೆಂಜ ತೀರ ತಿಗಲೆಡ ಕುಲ್ಲನ ಓಂಡಿ ಕುಲ್ಲುನ ಉಂಡಿಯಾ ಓಂಡು ಎಂಕ್ಲ ಮಲ್ಲಾಕ್ಲು ಎಂಕ್ಲ ನಾಲ್ಪ ಇಪ್ಪುನು ಕುಲ್ಲು ಈ ಕುನಿಕ್ಕ ಕುಲ್ಲು ನಾಡತ್ತ ಇಂದಾ ಬಾಲ ಕುಲ್ಲು ನಮ್ಮಲ್ಪ ಅಂಚನೆ ನಮ್ಮ ಏನ್ ಮುಲ್ಪ ಈ ಪಾತೆರದ ಪುನಗ ಒತ್ತಿ ಅಪ್ಪ ರುಯಿಂಕ ಬತ್ತ ನಾವು ನಮ್ಮಡ ದುಡ್ಡುಂಡು ಒತ್ತುಂಡ ಬರ್ಪುಂಡು ಒತ್ತುಂಡ ಬರ್ಪುಂಡು ಖಾಲಿ ಒಂದು ಮಾತ್ರ ಬರ್ಪುಣ್ಣ ಅತ್ತೊಂದು ಒತ್ತೊಟ್ಟಿಗೆ ಇಡೇ ಆತನೆ ಅಂದ ಅಪಕಂದ ಕುಡೋರ ಒತ್ತುಲಿ ಓ ಅಡೆ ದೀಲಿ ಐದು ದುಂಬು ಓಪನ ಹಾಳಾತನ ಬೋಡನ ಪಾತೊಂಬೋದು ದೀದು ಕುಲ್ಲು ಮರ್ಲಾ ಚಾಲ್ಪರೆ ಕುಲ್ಲು ದೇತ್ತಿದ್ದು ಕುಲ್ಲು ಎಂಕುಲ್ಡ ಭಯಂಕರ ದುಡ್ಡ ತಮ್ಮಿಯೋ ಅಂದೆ ಕಾಸು ಒಡೆ ಬೆಂದಿರದ ಅಲ್ಪ ಮೀಪುಣ ಎಂಚ ಗೊತ್ತುಂಡ ಎಂತದನಿಕ್ಲೆ ರಡ್ಡು ಗುಬ್ಬಿ ಪುನಂಜಿ ಪಚ್ಚೆದೆಲ್ಲ ಕೆಂಪುದಲ್ಲ ಪೋದು ಪಚ್ಚೆದೆನ ಒಯ್ತು ಒತ್ತುನಾಡು ಬುಸೂಲ ನೀರು ಬುರ್ನತ್ತ ಅಲ್ಲ ಒಂಜಿ ಕೆಂಪುದೆನ ಒತ್ತುಬಿಟ್ಟಿಗೆ ಬುಸೂಲ ನೂರೆ ಬುದ್ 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 ನೂರೆ ಮೇಟಿಡಿಕ ನೇಟಿಡಿಕ ನೀರು ನೂರೆ ಬುರ್ನ ಬೊಕ್ಕ ಐದು ಬುಕ್ಕ ಕುಡೋರೆ ಪಚ್ಚೆದೆನ ಒತ್ತುನಾಡು ಆಡಿಗೆ ಬೆಂದಿರ ಕಂಕನೆ ಬೆಂದಿರೋಡೆ ಕಂಕನೆ ಉರ್ನೆ ನೀರು ಬುರ್ನು ಕೂಡ ಬೆಂದಿರ ಕಂಕನೆ ಉರಿಯರಿಂಚಿ ನಾವು ದುಡ್ಡುಂಡು ನಮ್ಮಡ ಬೊಕ್ಕ ಎಂಕಲ್ನ ಗಾಡಿಗೆ ಮಾತ್ರ ತಕ್ಕೊಂಡು ಅತ್ತ ಅಂದ ಎಂಕಲ ಪೋನಗನೆ ಬಾಕಿಲ್ ಇಂಚ ದೆಪ್ಪುಂಡು ದೆಪ್ಪುಂಡ ಪೋದು ಕೊಲ್ಲಿ ಬೆಟ್ಟಿಗೆ ಅವೇ ಅಂದ ಎನ್ನೆಲ್ಲ ಪಾಡೋಡು ದಾಲದ್ದಿ ಎಣ್ಣೆ ಬಾಡೇರಿದ್ದಿ ಅವನ್ ಈತುದ್ದದ ಬಲ್ಲುಂಡ ಐನು ಕೊಡದು ಇಂಚ ತಿಕ್ಕಾಲ್ಪುಂಡು ಗೋಡೆ ಅತ್ತದ ನಿಕಲೆ ನಿಕಲೆಗ ಮೀ ತಿರ್ಗಾರ ಮತ್ತೆ ಅವೇ ತಿರ್ಕೊಂಡ್ ತಿರ್ಕೊಂಡ್ ಪೋಪುಂಡು ಅಂದ ನಿಕಲೆಗ ಪಂಡ ಮೀಯರೆ ಈತು ಪುರ ವ್ಯವಸ್ಥೆ ಇಪ್ಪುನಗ ಕುಂಟು ದೆಪ್ಪರ್ಲ ವ್ಯವಸ್ಥೆ ಇಪ್ಪತಿ ಕುಂಟು ದೆಪ್ಪಿಯರೆ ಎಂಕ್ಲ ಬೊಡ್ಚಿನ ಪನ್ನೇನು ಉಂಡುಗೆ ಅವು ಅವು ಪಂಡ ನಮ್ಮ ಒಂದೊಂಜೆ ಕುಂಟು ಪಾಡ್ನತ್ತ ಅವು ಅಂದಾಜಿತ್ತೆ ಅಂದ ಉಲಾಯ್ತಿ ಎಲ್ಲ ಒಯ್ತುಂಡು ಒಲ್ಲ ಚೋಲಿನ ಮಾತ ಕುಂಟು ಮಂಡದು ಐಕ್ ಮರ್ಲ ಕುಂಟು ದೆಪ್ಪು ನಂಜು ಬರ್ಪುಂಡೆ ಬಾಸಿ ಎಟ್ನೇ ನೀ ಕಾಸು వాడు ಅಂದು ಎಂಕ ಕಾಸು ಕೊರಡು ಆವು ಆತೇತ ಏತ್ಬೋಡು ಎಂಕೊಂಜಿ ಅಯ್ಯೋ ಐವತ್ತು ರೂಪಾಯಿಗೆ ಇಡೇ ಹತ್ತನ ಏನು ಪಿಲಿಯಸೋಗ ಐನು ಸಾವಿರ ಕೊರ್ಪೆ ಬುಕ್ಕ ಅಂದ ಐವತ್ತಿ 25 ಸಾವಿರದ ಮಿತ್ತಿಗೇನು ಅವೇ 50,000 50,000 50,000 ಅಜ್ಪ ಸಾವಿರ ಅಜ್ಪ ಸಾವಿರ ಬಡ್ಡಿಯಾ ಹತ್ತು ಬುಕ್ಕ ಯಾನ್ ಕೊರ್ಪೆ ಹೌದೇ ಈ ಕೇರ್ನಾಥ್ ಕೊರಂಡ ಯಾನ್ ಎಲ್ಲಿ ಆಪೆ ಇಂಚಿನ ಮರ್ಲೆ ಮಾರಿ ಒಂಜಿ ಲಕ್ಷಕ್ಕೆಂಟ 1.5 ಲಕ್ಷ ಕೊರ್ಪೆ ಅಂದ ಇಂಕು ನಿಜವಾದ ಬೋಡೈನ ಒಂಜಿ ಒಂಜಿ ಲಕ್ಷ 25,000 ಕೊರ್ಪೆ 1 ಲಕ್ಷ ಯಾವ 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 ಯಾನ್ ಈ ಕೇಣ್ಣ ತತ್ತು ಎನ್ನ ಹೆಚ್ಚ ಕೊರ್ಪೆ 25,000 ಕೂಡ ಹೆಚ್ಚ ಒಂಜಿ 1 ಲಕ್ಷ 25,000 ಎನ್ನ ಲೆಕ್ಕೊಡು ನಿಕ್ಕೆ ದುಡ್ಡು ಕೊರ್ಪೆ ದುಡ್ಡು ಕೊರ ನಾನು ಕೊರ್ಲೆ ಬೇರೆ ಏರ್ ಗೊತ್ತುಂಡ ಲೆಕ್ಕಾರೆ ಪುನಃ ಅಂದ ಮುಲ್ಪದಾರತ್ತು ಅಫ್ಘಾನಿಸ್ತಾನ ನೋಡುದಿಲ್ಲ ತೊಂಬ ಲೆಕ್ಕ ಬರೆಯಾರ ಲೆಕ್ಕ ಬರೆಯರೆ ಮುಲ್ತಕ್ಲೆ ಬರೆಯಾರ ಅಂಚತ್ತಿ ಮುಲ್ಪದಕ್ಲು ಬರೆಯರ ಬತ್ತನ ಮುಕ್ಕಳು ಈ ನಮ್ಮ ಮಕ್ಕಳು ಅಕ್ಲೇನ್ ಮಂಗೆ ಹೆಚ್ಚ ಪಾತೊಂಪೋಪೀರು ಆ ಜನತ ಭಾಷೆ ನಿಕ್ಕು ವಾರ್ಪುಜಿ ನಿನ್ನ ಭಾಷೆ ಆ ಜನಕ್ಕೆ ವಾರ್ಪುಜಿ ಇಮ್ರಾನ್ ಲೇ ತೊಂಬ ಇದ್ದೀನಿ ಅಂದ ಇಮ್ರಾನ್ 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 ಆ ಜನ ಕೊಣಪ್ಪುನು ಇಮ್ರಾನ್ ಇಮಾನ ಇಮ್ರಾನ ಒಂಜೇ ತುಂಡು ಬಾಯಿದ್ದೀನಿ ಈ ಜನ ಇಲ್ಲತ್ತ ಜೋಡ್ ಮಾತ ಬುಕ್ಕದೆಟ್ ಬಾಯಿದ್ದೀನಿ ಜೋಡು ಕುಂಟು ಮಾತ ಪಿರಾವ್ದ ಇಮ್ರಾನ್ ಎಂಚಿನ ಪುನಃ ಬರ್ಪು 25 ಲಕ್ಷ ಆತ ಅಂದು 25 ಹತ್ತು 1 ಲಕ್ಷ 1 ಲಕ್ಷ ಅಲ್ಲ 25,000 ಬೊಕ 25 ಲಕ್ಷ ಓಡಿ ಇಂದ ಎಂಚಿನ ಗೊತ್ತುಂಡ ಎಂಚ ಬೇರೆ ಎಂಚನ ಎಂಚ ಅಂಚ ತಿರ್ಗಾಲೆ ತಿರ್ಗಾ ಇಂಚೆ ತಿರ್ಗಾಲೆ ಎಂಚಿನ ಮಾರಿದ ಏರ್ ಬರೆತ್ತೀನಿ ಬರೆಪಾಯಿನೆ ಇತಿ ತೆಲ್ಲೆ ಉಂಡು ಅವು ಇತಿ ತೆಲ್ಲೆ ದೂರ ಬರ್ತನ ಕೈತಾಲ್ ತುಳ ಇತಿ ಮಲ್ಲ ವಿಷಯ ಮಲ್ಲತ್ತೆ ಮಾರಾಯ ಗೊತ್ತನ್ನ ದಾಯ್ತಾನ ಗೊತ್ತುಂಡವು ಅವು ಎಂದ ಸಾಲದೆ ತೊಂದ ಸಾಸಿಗೆ ಮೂಡು ಚಿರ್ತೊಂಜಿ ರುಜು ಪಾಡ್ದೆ ಒಂಜಿ ಆಳೆ ಅಡೆಗೆ ಒಂಜಿ ಅಬ್ಬೆಟ್ಟು ಒತ್ತುದು ಅಬ್ಬೆಟ್ಟತ್ತು ಹೊಸ ಬೆಟ್ಟು ಎಬ್ಬೆಟ್ಟಿ ಎಬ್ಬೆಟ್ಟು ನಿಕ್ಕಲ್ಲ ಎಂಡ ದುಡ್ಡುಂಡು ಅಬ್ಬೆಟ್ಟು ಅಬ್ಬೆಟ್ಟು ಅವು ಅಲ್ಪ ಮಾರೇರೆ ಅಲ್ಪ ನಿಕ್ಕ ಸಾಲ ಕೊರ್ಪುಜ ಬೊಕ ಯಾನ್ ಬಣ್ಣ ಅಂದು ಅನ್ಪಣ್ಣ ನಿಕ್ ಕೊರ್ಪ ಇದ್ದಿನ ಕೊರೆ ಅತ್ತ ಆಂಡ ಏ ಎನ್ ದುಡ್ಡುದ ಎಡ ಪೆದಂಪಾತೆರಿಂದ ಮಂಡೆಗೆ ಒಟ್ಟೆ ನಿನ್ನ ಆವ್ ಮಾರೇರೆ ಅಬ್ಬೆಟ್ಟು ಅಂಡ ಅಬ್ಬೆಟ್ಟು ಅಬ್ಬೆಟ್ಟು 1,25,000 ತಿಕ್ಕಂಡು ಅಬ್ಬೆಟ್ಟು ಅಂಡದಾನೆ ಓ ಅಂಡದಾನೆ ನಿಂಚಿನ ಬರೆತ್ನ ಓದು ಬರೆತ್ತಿನ ತುಳ ಮೋಹಿನಿ ಇಲಾಸ ಓದೇರೆ ಬರ್ಪುಜ ವರ್ ಪಂತೀರಿ ಮೋಹಿನಿ ಇಲಾಸದ ಮನೆಯ ಚಾವುಂಡರ ಅತಿ ಅಂಚತಿ ಚಾವುಂಡರಾಯ ನನ್ನ ಇವರ ಕೈಯಿಂದ ನಾನು 1,23 ಖಾಲಿ ಬಿಡ್ತಾರೆ ಅಲ್ಪ 1,25,000 ಬರಲಿ ಬೇರೆ ಅವೇ 25,000 ಪಡೆದಿರ್ತೇನೆ. 1 ವರ್ಷದ ಒಳಗೆ ದುಡ್ಡನ್ನು ಪಿರಾಕೊರಿಯರೆ ತಪ್ಪಿದಲ್ಲಿ ಜೀವನ ಪೂರ್ತಿ ಚಾವುಂಡರಾಯರ ಪಾದ ಚಾ ಕಿರಿಕಿರಿ ಕಿರಿಕಿರಿ ಮಾಡ್ತಿರ್ತೇನೆ. ಕಿರಿಕಿರಿ ಮಾಡ್ತೀನಿ ಕಿರಿಕಿರಿ ಮಾಡನ ಗೆಬ್ಬುಗುದಿವೆ ಪಾದ ಚಾ ಕಿರಿಕಿರಿ ಮಾಡ್ತಿರ್ತೇನೆ. ಇತಿ ನಿನ್ನ ಪಿಸುವಾಸಿ ಪಂಡದ ಮುಲ್ಪ ತೀರ್ಥ ನಿನ್ನ ರುಜು ಪಾಡ್ದೆ ಅಬ್ಬೇಟು ಒತ್ತುದು ಕೊರು ವಿಶ್ವಾಸಿ ಅತ್ತಿಯೇ ವಿಶ್ವಾಸಿ ವಿಶ್ವಾಸಿ ಮರ್ಲ ನಿಕ್ಕ ಸಾಲ ಕೊರ್ಪು ಈ ಸಾಲ ಕೇನೇರ ಬಣ್ಣಗನೆ ಈತಿಯ ನನ್ ತಿದ್ದೇರೆ ಬತ್ತನ ಪಿರಗೋರ್ನಗ ಏತ್ತು ತಿದ್ದಾಯ 1,25,000 ವಿಶ್ವಾಸಿ ಲಾವು ಕುಲೆ ಲಾವು ನಮಕ್ಕದಾನೆ ಒಂದು ಎನ್ನವು ಎಬೆ ತಾನಿಕ್ ಎನ್ನವು ನಿಕ್ಕ ಎಬೆ ಹೊರನೆ ಹೊರನೆ ಒತ್ತು ನೀನ್ ದೆತ್ತಿದ್ದೀರಿ ಜಾಗ್ರತೆ ಕುಳ್ಳು ನಿಕ್ಕಿತ ದುಡ್ಡ ತಮ್ಮಿ ಕೈತಾಲ್ ಬರ ಕೈತಾಲ್ ನಂಬ್ಯಾ ಎಂಕಲ್ ಎಂಚಿನ ಏಸಿಗೆ ಮತ ಎಂಕೊಂಡ ಪಾತೇರಿ ಜನ ದಿಕ್ಕುಜಿ ಜನ ಜೀವನದ ದುಡ್ಡು ದುಡ್ಡಾಯಿ ಬಿಟ್ಟಿಗೆ ಜನ ದೂರ ಪೇರು ಆಯ್ತು ಬುಕ್ಕ ಇಂಚಾನೆ ಏರ್ಲ ದುಡ್ಡು ಕೇಳಿರ ಬತ್ತ ಹಾಕೊಳ್ತ ಯಾನಿಕ್ ಒಂಜಿ ಒಂಜೇ ಕಾಲ್ ಲಕ್ಷ ಕೊರ್ಪುಜ ಕೊರ್ಪರು ಬುಕ್ಕ ಇಲ್ಲ ಕೊಂಬಲಿಪು ನೋಡಿ ಯಾನಿಕ್ ದುಡ್ಡು ಕೊರ್ಪೇನೆ ಇಜ್ಜ ಕೊರ್ಪರು ಯಾನ್ ನಿನ್ನ ಶರೀರದ ವಾ ಅಂಗೋಗು ಕೈಪಾಡ್ನಲ್ಲಿ ಮನಿ ಪೇರಲ್ಲಿ ಕುಲು ದುಡ್ಡು ಕೊರ್ಪು ಜಾನೆ ದುಡ್ಡು ದಾಖಲೆ ಮೇಲೆ ಕುಳ್ಳಪ್ಪಗ ಕುಳ್ಳು ಇಚ್ಚಿನ ದುಡ್ಡು ಇಜ್ಜಿ ಕುಳ್ಳು ಓಡಾಡ ಕುಳ್ಳು ಶಾವ್ದ ಮರ್ಲಿರ್ ಮಾರಿದೆ ಏನಂಬಿಯಾ ಎಂಕಲ್ಲ ನಿಕ್ಕ ದುಡ್ಡು ಕೊರ್ಪು ದುಡ್ಡು ಕೊರ್ಪು ಜಾ ದುಡ್ಡು ಕೊರ್ಪು ಕೈ ಮಣಿಪ್ಪಂದ ಕುಳ್ಳು ನಿಕ್ಕ ದುಡ್ಡು ಸಾಲ ಬೋಡಾಣ ಕುಳ್ಳು ನಾನು ಬಡ್ಡಿ ಕೊರ್ಪು ಜನ ಅಂಬಿಯಾ ದಾದ ಗೊತ್ತುಂಡ ಏನು ಯಾವಿಯೇ ಯಾವ ಯಾವ ಪಗ ಅತಿ ಒಂದು ಪಣವು ಏಪ ಕೊರ್ಪಾರ್ ಮಾರಿದೆ ಪಣವು ಕೊರ್ಪು ನಿಕ್ ಅತಿ ಬೊಕ್ಕ ಎಂಚಿನ ಈರ ಐಕ ಪೂರ ರುಜು ಪಾಡ್ ಪಾಯರ್ ಮಾರಿರ ಐದೊಕ್ಕ ಪಣವು ನಿಕ್ ದುಡ್ಡು ಕೊರ್ಪೆ ಏಪ ಕತ್ತಲ ನಂಗ ಪೋ ಮುಳ್ಪಾಡ್ದ ಎಂಕ ಪಾತೇರಿ ನಮ್ಮ ಪಾತೆ ಎಂಕ ಬೇತೆ ಬೇಲೆ ಬೇರೆ ಯಾನ್ ಬಾರಿ ಬಂಗೋಡುಲ್ಲ ಅಂದ ಎಂಕ ನಿಕ್ ಕಾಸು ಕೊರ್ಪುನೆ ಅವಸ್ಥೆ ಮಲ್ಪೆ ಅತಿ ಯಾನ್ ಬತ್ತದ ಈತ ಪೊರ್ತಾನನ್ನ ಒಂಜಿ ಪರ್ಪ್ರೆ ಬಾಜಿಯಲ್ಲಿ ಮೀನಿ ಕೊರ್ಪುನ ಕ್ರಮನೇ ಇಜ್ಜ ನಿಕ್ಕಲ್ದ ಈ ಬಡ್ಡಿಗೆ ದುಡ್ಡು ಕೇನಿರ್ ಬತ್ತನೆ ನಿಕ್ ಬಾಜಿಯಲ್ಲಿ ಕೊರ್ಪುನ ಆತ ಆತ ಆನೊಂಜಿ ಇಲ್ಲ ಬಾಕಿಲ್ ಇಲ್ಲ ಬಾಕಿಲ್ ಮರ್ಲ ಯಾನೇ ಬೋದು ಅಂಗಡಿ ಬಾರೋನ್ ಬಾರ್ಪುನು ಹೌದಾನೆ ದಾನೆ ಅಂತ ಪನ್ಪುನ ಅಣ್ಣ ಎನ್ನ ಅವಸ್ಥೆ ಇಡಿ ಬಿಟ್ಟೆ ಅಂಡ ಕೇನೇರೆ ಒಂಜಿ ನರಮಾಣಿ ಬಾಯ್ಕೇರ ಎನ್ನ ಅವಸ್ಥೆ ದಾನೆ ಅಂತ ಕೈಟ್ ಕಾಸಾತನು ಕಾಸೊಂಜಿ ಉಣ್ಣೊಂದು ಬುಡ್ಡ ಬೇತೆಂಡ ದಾಲೈತಿ ದಾಲೈತಿ ದಾಲಯ್ಯ ಅವನ್ಗೆ ದಾಲದಿನ್ ಮಂಡ ಇಲ್ಲಿ ಬದುಕೊಂಡು ಬುಲೇದು ಗರ್ಗ ಯಾತಣ್ಣ ಮದಿಮೆ ಬನ್ಪುಣ ಸಾವು ನನಲ ಆತಿಗೆ ಮದಿಮೆ ಆಯಿ ಬೊಕ್ಕ ಸಾವು ಆವೋಡಿ ಅಂಚಂಬಿಯ ಎಣ್ಣೆ ಇಲ್ಲ ಏರ್ಲ ಇದ್ದೀರ ಅಯ್ಯೋ ಮಿತ್ತುಕೊಲ್ಲೆ ಬೇಜಾರು ಎಂಕೆನ್ನ ಸಂಸಾರದಕ್ಕೆ ಅದು ಇರಿಡ ಈತ ಪಣ ಉಂಡು ಆಂಡಲ ಇರೆಗೆ ಏರ್ಲಜ್ಜ ಎಂಕ್ ಪೊಣ್ಣು ತಿಕ್ಕು ಜಿಂಬಿಯ ಅವೇ ತೂಪುನಿ ಕರ್ದಿಚ್ಚಿ ಏನ್ ಬಾಜೆಲ್ ಮೀನಿ ಪರಿಯರ ಉಲಾಯಿ ಪುರ ಅಲ್ಪ ಬಾರಿ ಬೇಜಾರು ಎಂಕೇರ್ಲ ಪೊಣ್ಣು ತಿಕ್ಕುಜಿ ದಾಯ್ತ ಅನ್ಪುನೆ ಅಂತ ಗೊತ್ತಾಪುಜಿ ಈತೆ ಒಂಜಿಂದೆ ಎಂತ ಬೈದ ತಂಬ ನಿನ್ನ ಊರ್ಡೆ ಮೀನಿ ಒಂಜಿ ಕಂಡನಿ ಸೈತನಲ್ಲ ಒಂಜೆನಿ ಒಂಜಿ ಮದಿಮೆ ಆಲ್ತದ ಬುಡು ಕಂಡನಿ ಸೈತನ ಇರೇಗ್ ಮರ್ಲ ಎಂಕ್ ಎಂಕೊಂಜ ಒಂಜಿ ಮದಿಮೆ ಆಲ್ಪುಂಬಿಯ ಕಂಡನಿ ಸೈತನ ಮುಖ ಇರೇಗ್ ಮರ್ಲ ಎಂಕ್ ಮದಿಮೆ ಆಲ್ಪರ ಹೌದಾನೆ ಅಂಚತ್ತೆ ಬುಕ್ಕ ಇರೇಗ್ ಕಂಡನಿ ಸೈತನ ದಾಯಿ ಬುಕ್ಕ ಇರೇಗಂದು ಎಂಕಲ ಊರುಡು ಮದಿಮೆ ಏತ ಬಣ್ಣುಲ್ಲ ಎಂಕಪ್ಪಗೆ ಮದಿಮೆ ಅಲ್ಪಣ ಇರೇಗ ದಾನ ಕಮ್ಮಿ ಆತಂಗೆ ಇದಂಕ ಮದಿಮೆ ಅಲ್ಪಣ ಇರೇಗ ಮದಿಮೆ ಮಲ್ಪರೆ ಯಾನ ಆಪುಂಡ ಇದ್ದ ತೂಪೇನ ದಾನೆ ಮದ್ಮೆ ಅಲ್ಪ ನಿಗಂಟ್ ಮಲ್ಪಣ ಮಲ್ಪೆ ಮಾರೆ ಎನ್ನ ಅಮ್ಮೆ ಎನ್ನ ಅಮ್ಮೆ ಲಕ್ಕಲೆ ಮಿತ್ತುಗುಲ್ಲೆ ಎಂಕ ಮದಿಮೆ ಅಲ್ಪ ಎನ್ನ ಅಮ್ಮೆ ಎಂಕ ಮದಿಮೆ ಅಲ್ಪತ ಬೇರೆ ಅಲ್ಪ ಒಂಜೆ ಕಾಲ್ ಲಕ್ಷ ಆತು ಅಂಡ್ ರಡ್ ಲಕ್ಷ ಬರ್ತು ಅನ್ಪಲಿ ಎಣ್ಣಲೆ ಕೊಡು 75,000 ನಿಕ್ ಎಣ್ಣಲೆ ಕೊಡು ಅವ ಏನು ಬಡ್ಡಿ ಬಿಡಿ ಎಂಕ್ ಬಡ್ಡಿ ಹೊಡ್ಸಿ 1 ಲಕ್ಷ ಕೊರಂಡೆ ಅವಿ ಪಿರ ಕೊರ್ನಕ 1 ಲಕ್ಷ ಎಣ್ಣಲೆ ಕೊಡು ಮದಿಮೆ ಅಲ್ಪ ಮದಿಮೆ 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 ಇರಿಗೆ ಯಾನ್ ಮಲ್ಪ ಎನ್ನ ಊರುಡು ಪೊಣ್ಣುಂಡು ಯಾನ್ ಮದಿಮೆ ಅಲ್ಪ ಅಣ್ಣ ಮಾತ್ರ ಒಂಜಿ ವಿಷಯ ಇರೇಗ ಪ್ರಾಯ ಅಂಡಪ್ಪ ಬೋಡಿ ಬೇರೆ ಅಂಕತ್ತಿ ಇರೇಗ ಪ್ರಾಯ ಅಂಡ್ ಮದಿಮೆ ಮಲ್ಪೋಲಿ ಅಂಡ ಒಂಚೂರು ಖರ್ಚಾಪು ಖರ್ಚು ಕೊರ್ಪೆ ಏತ್ ಕೊರಡು ತಾಯ ಬಂಡ ಈ ಪ್ರಾಯ ಎಲ್ಲಿ ಇತ್ತನಾತು ಪೊಣ್ಣುಲೆಲ್ಲ ನಮಕ್ ಬದ್ದಿದೆ ಏತ್ ಕೊರಡು ಕಾಸು ಏತ್ ಕೊರಡು ನನಲ ಮದಿಮೆ ಪೂರ ಕರಿನ 3 ಲಕ್ಷ 3 ಲಕ್ಷ ಅನ್ಪ್ಲೆ 3 ಲಕ್ಷ 2 ಲಕ್ಷ ಎಣ್ಣಲೆ ಕೊಡು 1 ಲಕ್ಷ ನೀ ನಿಕ್ಕ ಸಾಲ ಇತ್ತೆ 2 ಲಕ್ಷ ಇಪ್ಪಡು ಅವು ಪೊದ್ದು ತೂನಾಗ ಪೂರ ಬೋಡಾಪು ನಿಕ್ಕಿ ಅಪಗ ಅಪಗ ನಿನ್ನ ಕೈ ಕೊರೊಂದೆ ಎಂಕ ಒರನೆ ಬೊಡ್ಚಿ ದಾಯ ಪಂಡ ನಮ್ಮ ವ್ಯವಹಾರ ಉಂಡತೆ ಏಪಲ ಏರಲ್ಲ ನಮ್ಮ ಸಾಲದ ವ್ಯವಹಾರ ಮಲ್ಪನಾಗ ಜಾಗ್ರತೆ ನಿಕ್ಕಿ ಯಾನಿ ಬೋಡಣ್ಣ ಕೊರೊಂದೆ ಅತ್ತ ಯಾನ್ ಅಪಗ ಅಪಗ ಕೊರ್ಪೆ ಬೋರ್ನಾಂಡ ಯಾನ್ ದೆತ್ತೊಂಡ ಪೊಣ್ಣು ಉಂಡು ಪೊಣ್ಣು ಉಂಡು ಪೊಣ್ಣು ಪೋಯ್ ತುಕ್ಕ ಪೋಯ್ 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 ಓಡಿ ಪೋಯ್ ಪೋಯ್ ಇತ್ತನೆ ತೂವರೆಜ್ಜಿ ಯಾನ್ ಪನ್ಪೆ ಯಾನ್ ಪನ್ಪುನಾನಿ ಬತ್ತಾರನ ಕುಳ್ಳೆ ಇದೇ ಮದಿಮೆ ಅಂದೆ ಯಾನ್ ಮಲ್ಪೆ ಎನ್ನ ಒಂದು ಇತ್ತ ಇನಿತ್ತ ನಿಕ್ಕ ದುಡ್ಡು ಎಂಚ ಬೋಡು ನಿಕ್ಕಿ 2,000 ದಾವ 2,000 ಇತ್ತ ಪೋಪು ಜಿಗತ್ತ ಪೋಪುಂಡಪ್ಪ ಪೋಪುಂಡು ಅವು ಪೋಯ್ಜಿಲ್ಲ ನಮ್ಮ ಪತ್ತೊಂಡ ನಮ್ಮ ಪೋಯರಪ್ಪುಂಡು ಒಟ್ಟುಗು ನಮ್ಮ ಪೋಪುನವಡಿಗೆ ಅವು ಒಲ್ಲ ನಡಪ್ಪುಜಿಗೆ ನಡಪ್ಪುಂಡು ನಡಪ್ಪುಂಡು ಕೊನದು ಕೊರು ನಾನು ರಡ್ಡಡ್ಡೇ ಕೊನದು ಕೊರು ದಿನೊಟ್ಟು ಹೆಚ್ಚ ಕೊಂಡು ನಾನು 10 ದುಲೈಕುಲ್ಲ ಬೇರೆ ಅವ ಬೇರೆ ಇಂಬಿಯಾಗ ಮಾತ ಆ 2,000 ನೆಟ್ಟಿ ಕೊರ್ಲಿ ನಮ್ಮ ಒಂದು ಅಲ್ಪ ಪುಗೆ ಬತ್ತನ ಉಂಡತಿ ಪುಗೆ ಬತ್ತನ ಅಂದು ನಮ್ಮನೆ ದುಡ್ಡು ಇತ್ತದಲ್ಲ ಒಂಜಿ ಮದಿಮೆ ಆತಿದೆ ನಂಬಿಯ ನಿಕ್ಕ ಕಪ್ಪು ಅಣ್ಣ ಪಂಡ ಗೊತ್ತುಂಡ ಕಪ್ಪು ಅಣ್ಣ ಕಪ್ಪು ಅಣ್ಣ ಅವನ ದುಡ್ಡು ಪೂರ ಮಾತೇರ್ನಲ್ಲ ಕಪ್ಪಿ ಅತ್ತಪ್ಪ ಈ ಮಲ್ಲ ಮಲ್ಲಕ್ಕಲು ಮಾತ ಪಾಪದಕ್ಲೇನು ಬೆನ್ಪಾದು ಸರಿಗಟ್ಟು ಸಂಬಳ ಕೊರಂದೆ ದೆತ್ತು ದಿನ ದುಡ್ಡು ಪುಗೆ ಬತ್ತು ಕಪ್ಪು ಆಪುಂಡತ್ತ ಅವೇ ಕಪ್ಪು ಅಣ್ಣ ನಿಕ್ 3 ಲಕ್ಷ ಕೊರ್ಪೆ ಯಾನ್ ಪಕ್ಕ ಪೋದು ಚೂರು ಮೀದಿ ತಯಾರಾದ ಕುಂಟಂಗಿ ಬಾಡ ಬರ್ಪೆ ತಿಕ್ಕಿಯ ಮಗೆ ಅಬ್ಬ ಯಾನ್ ಇಂಬೆ ಮರ್ಲೆ ಅಂದ ಮಾರೇರೆ ಇಂಬೆ ಮರ್ಲೆ ಅತ್ತಿ ಇಂಬ್ಯಾಗ ಮದಿಮೆ ಒಂದೆ ಮರ್ಲೆರ್ಲೆಕ ಮಲ್ಪುನಂಬಿ ಇಂಬ್ಯಾಡ ಬೊರಿಯೋಡು ಈ ಸರ್ತಿ ಇಂಬೆರೆ ಇಂಬ್ಯಾನ ಒಂಜಿ ತೋಟ ಇಲ್ಲು ಪೂರಾ ನಮ್ಮ ಬರೆ ಉಂದು ಇಂಬ್ಯಾಗ ಒಂಜಿ ಪೊಣ್ಣನು ತೊಯ್ಪಾದು ಇಂಬ್ಯಾನ ಏತ ತೀರುಂಡು ಆತ ಒಯ್ತದು ಇಂಬ್ಯಾನ ಮದಿಮೆದ ಮರ್ಲು ಉಂತು ಲೆಕ್ಕ ಮಲ್ತಿಜಿ ಎನ್ನ ಪುದರ್ ಸರವೂರ್ದ ಸಿರ್ನಾತೆ ಏತ್ ಪೊರ್ಲೋ ಏತ್ ಪೊರ್ಲೋ ಬೂಡುದೈ ಸಿರಿ ಈ ಬೂಡುದೈ ಸಿರಿ ಏತ್ ಪೊರ್ಲೋ ಏತ್ ಪೊರ್ಲೋ ಬೂಡುದೈ ಸಿರಿ ಏತ್ ಪೊರ್ಲೋ ಏತ್ ಪೊರ್ಲೋ ಬೂಡುದೈ ಸಿರಿ ಆ ಪೊರ್ಲು ಏತು ಪೊರ್ಲು ಏತು ಪೊರ್ಲು ಏತು ಪೊರ್ಲು ಬೂಡುದೈ ಸಿರಿ ನಮ್ಮ ಬೂಡುದೈ ಸಿರಿ ಬೂಡುದೈ ಸಿರಿ ಈ ಬೂಡುದೈ ಸಿರಿ ಕಾತು ಕುಲುದು ಸೋತು ಪೋಯೆ ಕಾತು ಕುಲುದು ಸೋತು ಪೋಯಿ ಸೋತು ಪೋಯೆ ಮುಗಲ ಪನಿತ ಐಸಿರಿ ಮುಗಲ ಪನಿತ ಐಸಿರಿ ಪನಿತ ಐಸಿರಿ ಮುಗಲ ಪನಿತ ಐಸಿರಿ ಆ ಆ ಆ ಆ ಮಾತ ಪಕ್ಕಿ ಚನಿಲ್ ಮೈರೆ ನಲಿಪುನಾಸಿರಿ ಮಾತಾ ಪಕ್ಕಿ ಮಾತ ಪಕ್ಕಿ ಮಾತ ಪಕ್ಕಿ ಚನಿಲ್ ಮೈರೆ ನಲಿಪುನಾಸಿರಿ ಚನಿಲ್ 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 ಮೈರೆ ನಲಿಪುನಾಸಿರಿ ಮೈರೆ ಮೈರೆ ನಲಿಪುನಾ ಮಾತಾ ಪಕ್ಕಿ ಚನಿಲ ಮೈರೆ ನಲಿಪುನಾಸಿರಿ ಏತೋ ಜಾತಿ ಭೇದದಾಂತೆ ಮಧುಕು ಕಡಲ ಬರಿ ಏತೋ ಜಾತಿ ಭೇದದಾಂತೆ ಬದುಕು ಕಡಲ ಬರಿಯ ಕಡಲ ಬರಿಯ ಸಾರದೈವ ದೇವಿರುದಿತಿನ ತುಳುವೈ ಬಳ್ಳ ಸಾರದೈವ ಸಾರದೈವ ದೇವಿರುದಿತಿನ ತುಳುವೈ ಬಳ್ಳ ಪೂರ ಸಂಕಟ ನಾಶ ಮಲ್ಪುನ ಗಂಧೈ ಮಳ್ಳೆ ಪೂರ ಸಂಕಟ ನಾಶ ಮಲ್ಪುನ ಗಂಧೈ ಮಳ್ಳೆ ಸಾರದೈವ ದೇವಿರುದಿತಿನ ತುಳುವೈ ಮಳ್ಳೆ ಪೂರ ಸಂಕಟ ನಾಶ ಮಲ್ಪುನ ಗಂಧೈ ಮಣ್ಣು ಏತು ಪೊರ್ಲು ಏತು ಪೊರ್ಲು ಓಡುದೈ ಸಿರಿ ಏತು ಪೊರ್ಲು ಏತು ಪೊರ್ಲು ಓಡುದೈ ಸಿರಿ ಕಾತು ಕೊಲುದೆ ಸೋತು ಪೋಯಿ ಮುಗಲ ಪನಿತ ಸಿರಿ ಆ ಆ ಆ ಕುಡೊಂಜಿ ಕುಡೊಂಜಿ ಲಕ್ಷ 5 ಲಕ್ಷ ಕೊರ್ಲಿ ಖರ್ಚು ಮಾಡ್ಕೊ ಹಾಲ್ ಪಂತೋಲು ಹಾಲ್ನ ಇಲ್ಲದ ಮಾಡು ಸಮಜ್ಜಿಗೆ ಐನೊಂಜಿ ಚೂರು ಅವು ವ್ಯವಸ್ಥೆ ಅವ್ರ ಚಾಲೆಗೆ ಯಾತ ಪೊರ್ಲುದ ಪೊಣ್ಣು ಇರೇನ ಮದಿಮೆ ಆಪನಾಲು ಅಂಚಿನೊಂಜಿ ಪರ್ಕಟ್ ಇಲ್ಲಡಿತ್ತಂಡ ಇರೆಗ ಮರ್ಯಾದೆ ಅವು ಕುಡ ಬೋಡ ಒಂಜಿ 3 ಲಕ್ಷ ಕುಡ 3 ಲಕ್ಷ ಇಲ್ಲಿ ಇಲ್ಲಿ ನಿಕ್ಕನ್ ಬರಲಿ ಅಲ್ಲೊಂಜಿ ಇಲ್ಲಿ ಸರಿ ಮಾಡ್ತು ಕೊರ್ಕ ಇಲ್ಲಿ ಸರಿ ಮಾಡ್ಲಿಕ್ಕೆ ಇಲ್ಲಿ ಸರಿ ಮಾಡ್ಲಿಕ್ಕೆ ಅವು ಈರ್ನ ಬುಡೆದ್ದಿನ ಇಲ್ಲಿ ಸರಿ ಮಾಡ್ಲಿಕ್ಕೆ ಇಲ್ಲಿ ಸರಿ ಮಾಡ್ಲಿಕ್ಕೆ ಲಕ್ಷ ಇಲ್ಲಿ ಇಲ್ಲಿ ಸರಿ ಇಲ್ಲ ಏರ್ನ ಇಲ್ಲ ಅವು ಏರ್ನ ಇಲ್ಲ ಈರ್ನ ಇಲ್ಲ ಎಣ್ಣೆ ಇಲ್ಲ ಈರ್ನ ಪೊದ್ದರೆಲ್ಲ ಯಾನ್ ಪೋಪುನ ಇಲ್ಲಿ ಪಾತೆರ್ದಾತನ ಪಾತೆರ್ದಾತಂಡು ಒಂತ ಸಮಯ ಇಂಚೆನೆ ತೂವೊಂದಿಪ್ಪುಲೆ ಅಂದ ಆವಪ್ಪಗ ಬಂದ ಈ ನಿನ್ನಿ ಪಾತೆರ ಆಪುಜಿ ಈರ್ಲೆಕಂತನ ಒಂಜಿ ಯೋಗ್ಯತೆ ಇತ್ತನೆ ಒಟ್ರಾಸು ಮದಿಮೆ ಆಪುನತ್ತು ಈರು ಮೋಕೆ ಅಂತ ಮದ್ಮೆ ಅಂದ್ ಇನಿ ಅಪ್ಪಗ ಪೋಯಲ್ ಇನಿ ಪಾತೆರ ಆಯ್ಜಿ ಇನಿ ತೆಲ್ತೊಂದು ಬೈನ ತಾಲ ಅಂದ್ ಆವಪ್ಪಗ ನಾನು ಎಲ್ಲೆ ಎಲ್ಲ ಬರ್ ಎಲ್ಲೆ ಬರ್ ಸಮಯ ಕರಿದ ಕೇಳಿಯ ಟೋಪಿಯಾಗಿಡಲ ನಾನು ತುತ್ತುಳ ನಿಕ್ ನೆರುವೆ ಅನ್ಬುಕ ಹಾ ಏತು ಸಮಯ ಅನ್ ಮಾರಾಯ ಏತು ಸಮಯ ಅಂಡ್ ಈ ಆಲೆ ನಿಂತು ಪಾತೇರ್ ಬಾಬೆ ಪಾತೇರ್ ಬಾಬೆ ಅಂದ್ರೆ ರಡ್ಡು ತಿಂಗೋಳು ಕಾರಿ ನಂದ ದಿನಾಲ ಬರ್ಪುನು ಆಲೆ ನಲಿಪುನು ನಲಿತಿನ ಎಂಕ್ ಬೋರ್ಚಾವ್ ಪುಣ್ಣು ನಲಿಪುನ ಪುಣ್ಯ ನಲ್ತೊಂದೆ ಪುಣ್ಯ ಪತು ಏರ್ ಬಣ್ಣ ನಲಿಪುನ ಮದಿಮೆ ಆದಿಲ್ಲ ಯಾನ್ ಅಲ್ಪ ಜೇತೊಂದು ಪುನಗಾಲು ನಲ್ತಾಲ್ ನೆಂಚಾವ್ ಅವು ನಲಿಪುನನೆ ಪೊನ್ನತ್ತು ಪಾತೇರ್ ಪಂಡ ಪಾತೇರ್ನು ಪಾತೇರ್ನ ಬೊಕ ಪಾತೇರ್ ಅಂದ್ರೆ ಈ ಆಲೆನ ಮದಿಮೆ ಅಪ್ಪ ಮಲ್ಪ ಮಲ್ಪ 20 ಲಕ್ಷ ಎಂಡದೆ ತೊಂಡ 20 ಲಕ್ಷ ಎಂಕ್ ಮಾಡದೆ ತೊಂಡಣ ಈರ್ ಪೋಪುನ ಇಲ್ಲ ಈರ್ನ ಮಾಮುನ ಇಲ್ಲ ಈರ್ನ ಪೊದ್ದರೆಲ್ಲ ಲೇಕ ವರ್ಷ ಆಂಡು ಕೋಟೆಗೆ ಮಾಡದ ವೇಳೆ ಆಂಡಿಗೆ ಅಂದ ಮಾರೆ ಏನೇ ಏನೇ ಮಲ್ತರಾಡ ಮಾರೆ ಎಚ್ಚಿನ ಮಾರೆ ಯಾನ್ ಮಂಗ್ಯ ಅಲ್ಪನ ಲೆಕ್ಕ ತೋ ಎಂಕ್ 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 ಗೊತ್ತು ಅಂದ ಸ್ವಾಮಿ ಎಂಕ್ ಗೊತ್ತು ಎಂಕ್ ಯಾನ್ ಮಂಗ್ಯ ಅಲ್ಪನ ಎಂಕ್ ದಾಲ ಆವಡ ನೆಟ್ಟೆ ಆವಡ ನಮಕ್ ಖಾಲಿ ಪಾಲೆ ಮಾರನ ಯಾವ ಅಂದೆ ಇನ್ನಿಂದ ದುಂಬು ದಾಲದಿಂದ ಸಾಲಗೆ ನೀರ ಬತ್ತ ಮಾರೆ ಇತ್ತೆ ಅಲ್ಪ ಅಲ್ಪ ಮಾರ್ಗದ ಬರಿತು ತೋಟದ ಜಾಗ ಮಾತದೆ ತೊಂದ ಎಣ್ಣ ದುಡ್ಡುಡೇನಾ ಏನ ದುಡ್ಡು ಪರರ ಪಣವು ಪಂಚಮೂತ್ರಕ್ಕೆ ಸಮಾನ ಒಂದು ಪೊಸತ್ತ ಪೊಸತ್ತಿ ಬೊಕ ಸಾಹಿತ್ಯ ಅಂಕ ಅಂದ ಬೊಕ ಯಾನ ಅಂಚಿನವು ಪಾಥಾನಗ ಸರಿಯವು ಅಂದ ಅಂಚಿನ ಪುರ ಬೊಕ್ಕರ್ಯನ ಪಣ ಉಡಿಯಾನು ತಾಳ ಮಲ್ತೊಳೆ ಅಂಬಿಯ ಎಂಕ್ ಎಂಕ್ ಗೊತ್ತಿ ಅಲ್ಟ ಪಾತೇರ್ದ ಮಾತ ತಯಾರು ಮಲ್ತಾನ ಆಲ್ದ ಪಾತೆರ್ದೆ ಸ್ವಾಮಿ ಅಂದ ಇದಾನೆ ಅಂತಲ್ಲ ಯಾನ್ ಇನಿ ಪಾತೆರಡು ಅಲ್ಟ ಎಂಕ್ ಪಾತೆರಡು ಯಾನ್ ಪಾತೆರಡು ಅಲ್ಟ 1 ಲಕ್ಷ ಕೊರ್ಲಿ 1 ಲಕ್ಷ ಎಚ್ಚ ಅಲ್ಪಿ 25 ಲಕ್ಷ 25 ಲಕ್ಷ ಎನ್ನಲೆ ಕೊಡು ನಿನ್ನ ಸಾಲ 1 ಲಕ್ಷಕ್ಕೆ ಎನ್ನ ಬುಡಿಯೆ ಬುಡಿಯರ ನಿಕ್ಕೆ ಎನ್ನಲೆ ಕೊಡು ದುಡ್ಡು 21 20 ಲಕ್ಷದೇ ತೊಂದ 1 ಲಕ್ಷ ಕೊಡ ಏರಾಯ ಅಂದ 21 ಲಕ್ಷ ಬುಡಿಯಾರ 21 ಲಕ್ಷ ಬುಡಿಯಾರನ್ನ ಅಂಡ ಯಾನ್ಲ ಇರೆಗಿ ಈ ಸರ್ತಿ ಒಂಜಿ ದಾಲ ಮಲ್ಪೊಂಚ ಒಂಜಿ ಬೇಲ ಅನ್ಪುಗ ಯಾನ್ ಪಂತಾಳ್ದ ಪಂತಾಳ್ದ they ಬೇರ್ನ ಜವಂತ ಈರ್ನ ಮಂಡೆ ಮುಟ್ಟದು ಪಂತೆ ಅಂತ ಅಯ್ಯ ನಮ್ಮೆ ಮಾರೆ ಈ ನರಮನೆ ಈರ್ ಅಂಚಪುರ ಪಂಡ್ರಲ್ಲಿ ಅಮ್ಮೆ ಪುರ ದಾಲ ಬೊಡ್ಚಿ ಈರೊಂಜಿ ಎಂಕೊಂಜಿ ಆತ ಈರ್ ಎನ್ನ ಬಂಗೊಂಜಿ 1 ಲಕ್ಷ ಕೊರ್ತಿಜ ಬೊಕ ಅಂಚ ಅಪ್ಪ 20 ಲಕ್ಷದ ಸುದ್ದಿ ಹೆಜ್ಜ ಅವು ಈರ್ನ ಅಲೆ ಈರ್ನ ಮಾಮುನ ಇಲ್ಲು ಕಟ್ಟದೆ ಪೊನ್ನಾಗ ಬೋಡದ ಪೊನ್ನಾಗ ಬೋಡದತ್ತ ಯಾನಾಯ್ತು ಒಂಜಿ ಒಂಜಿ ರುಯಿ ಎಂತ ಬೋಡ ನಿಂಡ ದಾಲದ್ಯ ಎನ್ನಡ ಒಲ್ಪಾರ್ದು ಪಾಪಯ ಬಾಬಾ ದಾಲ ದಾಲ ಅಂಡೆ ಅವು ಸಯ್ಯಾರು ಯಾನಂತ ಆಳ್ಡ ಪಂತೆ ಆಳ್ಡ ಪನ್ನೆ ಕಾಲೆಂಜ ಪಂಡಲು ಗೊತ್ತಿಲ್ಲ ಯಾ ಅಲೆಗ್ ಆಲ್ ಪನ್ಪೋಲು ಊರ್ದಕ್ಲು ಪುರ ತೂನಗ ಯಾನಾರಡ ಪಾತೆರ್ನಂಡ ನಿಖಲ್ ನಿಖಲೆಗ್ ದುಂಬುರ್ದಿಂಚೆ ಆಲೆಗ ಆಡ ಎಡ್ಡೆ ಉಂಡುಗೆ ದುಂಬುರ್ದಿಂಚೆ ಅಂದ್ ಅಪಾದ ಅರ್ಪುಜ ಐಕ್ ಈರೆ ಪೋದು ಪಾತೆರೊಡಿಗೆ ಪಾತೆರೊಡಿಗೆ ಆಂಡ ಮಾತ್ರ ವಿಷಯ ಬಂತ ವಿಷಯ ಬಂತೆ ಊರ್ದಕ್ಲು ಪುರ ತೂವಂದಿಪ್ಪುಜೇರಾ ಅಂಚ ಅದು ಆಯ್ಕ ಆಲ್ ಪಂಡಲು ಯಾನು ಗುರ್ತ ಇಜ್ಜನ್ಲೆಕನೆ ಮಲ್ಪುವೆ ಆರೆ ಬತ್ತ ಪಾತೆರಡು ಪಂತನ ಅಂದ ಈರ್ ಪಾತೆರ್ನಗಲ ಆಲ್ ಗುರ್ತ ಇಜ್ಜನ್ಲೆಕನೆ ಮಲ್ಪೋಲಿಗೆ ಈ ಪನ್ಪುನ ಕೆನ್ನಗ ಎಂಕ್ ನಿನ್ನನೆ ಮದ್ಮೆ ಏನಂದ ಕಜ್ಬುಗ ಏನಂತ ಆಲ್ ಉಳ್ಳೋಲು ಆಂಡ ಆಲ್ ಗುರ್ತ ಇಜ್ಜನ್ಲೆಕನೆ ಮಲ್ಪೋಲಿಗೆ ಮಲ್ಪುನಗ ಈರ ಆಲ್ನ ಸೀರೆದ ಸಿರಂಗ ಕೈಬಾರ್ದು ಒಯ್ಪೊಡಿಗೆ ಗುರ್ತಜ್ಜನ್ನೆ ಎಡ್ಡೆ ಪುಣ್ಣಿಯೇ ಒಯ್ಪುನಗ ಆಲ್ ನಮ್ಮೆ ವರ್ಪುಜನ ಅಮ್ಮೆ ಬತ್ತದ ಆಯಿ ಕೂಡ್ಲೆ ಬೊಕ್ಕ ಈರು ಮುಟ್ಟಿ ನಾವು ಈರೆಗೆ ಅಂಚ ತುಲೆ ಈ ಪೊಣ್ಣಲ್ಲ ಒಂಜಿ ಮಂಡೆ ತುಲೆ ಎಂಚಿನ ಒಂಜಿ ಸಾಧಿದ ಎಂಕ್ ನಿಕ್ ಮದಿಮೆಗೆ ಎಣ್ಣ ಮದಿಮೆಗೆ ಉಂಡತ ನಿಕ್ ನಿಕ್ಕು ಕುಂಟು ಯಾನೇ ಪಾಡು ನಿಂಬ್ಯ ಯಾನೇ ಪಾಡು ನಿಕ್ಕು ಪೊಸ ಪೊಸತ್ತು ಕುಂಟು ಎಣ್ಣಲೆ ಕೊಡು ಪೊಸತ್ತು ಕುಂಟು ಮದಿಮೆಗೆ ಈರ್ ಪಾಡ್ನ ಬೊರ್ಚಿ ಈರ್ ಪಾಡ್ನ ಬೊರ್ಚಿ ಯಾನೆ ಯಾನೆ ಪಾಡೋನ್ ಯಾನೆ ಪಾಡೋನ್ ಸಂಜೆ ಸೇರ್ಸಿನಾಲ್ ಪಾಡು ಸಂಜೆ ಸೇರ್ಸಿನಾಲ್ ಪಾಡು ಕಮ್ಮಿಗೆ ಗುರ್ಪಿರಿ ಎಡೆಡ್ಡೆ ನಾವು ಅಂದ ಎಣ್ಣಲೆ ಕೊಡು ಅವು ಸಂಜೆ ಸೆಟ್ರನಲ್ಲಿ ಪಡ್ದಾಂಡ್ ಬೊಲ್ಪುದ ವ್ಯವಸ್ಥೆ ಎರಡ ಅವು ಅಜಿತೆರ್ದ ಬನ್ಕ ಅಜಿತೆರ್ದ ಬನ್ಕ ಸರಿ ಇತ ಪಣವು ಬೋರ್ಚ ಮದಿಮೆಗೆ ಪಣವು ಬೋಡು ಅವು ಆತ್ಮಶಕ್ತಿ ಹಿಡ್ದೆ ತೊನ್ಗಂಡ ಚಿತ್ತರಂಜನ್ ಇರ್ದ ಕೆನ್ಗ ಅವು ಈರ್ನ ಮದಿಮೆಗೆ ಅವು ಬುಕ್ಕ ಮದಿಮೆಗೆ ಮಾತ ಬೋಡು ಅವು ಅವು ಏರು ಮತ್ತೆ ಮಾತೆರೆಗಳು ಊರ್ದಾಕ್ಲೆ ಗೊತ್ತಾವು ಅಂದ ನಮ್ಮ ಅವು ದನಿಕುಂಡ ಕರ್ಕೇರೆಡ ಬನ್ಕ ಕರ್ಕೇರೆಡ ಬನ್ಕ ನಮ್ಮನೆ ನಮ್ಮನೆ ಅಂದ್ ಅಂದ್ ಅಂಚ ಅವು ಪೂರ ವ್ಯವಸ್ಥೆ ಆಪುಂಡು ಈರು ದಾಲ ಪೊಡಿ ಹೊಡ್ಚಿ ಅವು ನಾತ್ರ ಒಂಜಿ ಎಂಕ ಈರ್ನೊಟ್ಟು ಬರ್ರೆ ಆಪುಜಿ ಹೌದೇನೆ ಈರ್ಲ ಈರ್ನ ಬುಡೆದ್ದಿಲ್ಲ ಪಾತ್ರನಾಗ ಯಾನೆ ಎಂಚಿನ ಅವು ನಿಗಲು ಗುಟ್ಟಡು ನಿಕ್ ದಾಲ ಕಾಸೆ ಒರಿತಿಗೆ ಎಂಬೆಣ್ಣ ಯಾನ್ ಕೊರ್ನೆಟ್ ದಾಲ ಒರಿತಿ ಬಾಬಾಯ ಬಾಬಾ ಅನ್ನ 4 ಲಕ್ಷ ಕೂಡ ಬರಿಲೆ 25 ಲಕ್ಷ ಮಲ್ತೆ ಪೋ ನಿಕ್ ಕೂಡ ಬೋಡಣ್ಣ ಕೂಡ ಬಲ ಕೂಡ ಬಲ ಯಾನ್ ಕೊರ್ಪೆ ಎಂಡೋನ್ ಎನ್ನ ಇಲ್ಲನ ಮಾರ್ದಾಲ್ನ ನಿಕ್ ಯಾನಿ ಕೊರ್ಪೆ ಪೋ ಅಮ್ಮ ಯಾನೊಂದು ಆಪತ್ತುಡು ಚಿಕ್ಕದು ಬುರ್ದು ಎನ್ನ ಅಪ್ಪೆನ ದೊಡ್ಡಮ್ಮನ ಚಿಕ್ಕಮ್ಮನ ಅಮ್ಮಯ್ಯ ಬಾಬಾ ಮಾಮುನ ಮಗಲೆನ ದೊಡ್ಡಮ್ಮ ಆರು ಇನಿಯ ಎಲ್ಲ ನಂದುಲ್ಲೇರು ನಿಕ್ ನನೊರಕ್ಕೆ ಎಂಡ ಪನೋಲಿ ಗೊತ್ತಾನ್ ಪೋ 4 ಲಕ್ಷ ಕೂಡ ಕೊರ್ಲಿ ಕೂಡ 4 ಲಕ್ಷ ದೆತ್ತೊಂಡು ಪೋ ಕೊರ್ರಾರ್ಡ ಬತ್ತಂಬು ಆರಿನ ಬತ್ತಂಬು ಬಾರ ಗಂಟಲ ತೋಜುನ್ ಬತ್ತಂಬು ಅವ 4 ಲಕ್ಷ ರೊಟ್ಟಿ ಜಾರ್ದು ನೆಯ್ತ ಬಾಜನಗೆ ಬುರ್ಲೆ ಕಾಂಡಿ ಪಾಲ್ಪ ನಲ್ತೊಂದುಲ್ಲ ಪೋದುತು ಕಾಂದನೆ ಪಾತಿರು ಭಾರಿ ಸಂತಸ ಭಾರಿ ಉಲ್ಲಾಸಡು ಉನ್ನಡಕೆ ಎಂಚೊಲ್ಲ ಆ ಯಾರು ಹುಷಾರುಲ್ಲ ನಿಂಕಂತ ಅಂಚನೆ ಪಾತಿರ್ ನಿಂಚ ಅಂಚನೆ ಅಲ್ಪಡ್ದೆ ತಾಂಡಲ ಒಂಜಿ ತೂಯಿ ನಮಿನಿ ಎಂಚಲ್ಲ ಎಪ್ಪುನಿಂದನ್ನು ಇಂದು ಎಂಚಲ್ಲ ಉಲ್ಲ ಎಂಚನೆ ಯಾನ್ ಗೊತ್ತಾಣ ಏರಪ್ಪ ಏರಂದು ಗೊತ್ತಾಯ್ತು ಯಾನೆ ಅಂಚ ನಿಂಡ ಪಾತಿರ್ ನೀಡೆ ಬತ್ತನೆ ಇನ್ನೊಂಚೂರು ದೂರ ಉಂಟದು ಪಾತಿರ್ಲೆಗೆ ಆ ದೂರ ಉಂಟು ಕೇನು ಜಿನ್ನ ಅಂಚತ್ ಇದ್ದಿದ್ದು ಎಂಕ್ ಕೇಂಡು ಸರಿಗೆ ಎಂಡು ಅಂದ ಎಂಕ್ ಪೋಡಿಗೆ ಅಪ್ಪಡಿ ಕೈತಲ್ ಅಪ್ಪಗೆ ಯಾನ್ ದೂರ ಉಂಟಡ ಏರ್ನ ಕೈತಲ್ ಉಂಟು ಪಾತಿರ್ದ ಅಭ್ಯಾಸ ಇಜ್ಜಿ ಯಾನ್ ದೂರ ಉಂಟಡ ದೂರ ಉಂಟು ಈ ಕೈತಡೆ ಅರ್ಪಣ ಇಜ್ಜಿ ಇಜ್ಜಿ ಯಾನ್ಲ ದೂರೋಡೆ ಉಂಟು the ಪಾಪಯೇ ಪುಣ್ಣು ಎಡ್ಡೆ ಪುಣ್ಣು ಗುರ್ತದಿಲ್ಲಕನೆ ಮಲ್ತಂದಿಲ್ಲ ಅಲ್ಲಿ ಅಪ್ಪಗೆ ಯಾನ್ ಗುರ್ತದಿಲ್ಲಕನೆ ಮಲ್ಪಡ ಆತ ಅಂದು ಅಂದು ಯಾನು ನಿಂಡನೆ ಪಾತೇರಿ ಅಂದ್ ಬತ್ತೀನಿ ಅಂದೆ ಅಂದೆ ಅಪ್ಪಳ ಪಾತೇರ್ಲಿ ಅತ್ತೆ ಅವ ಈ ಮುಲ್ಪ ತಿಕ್ಕಾತ ನಮ್ಮೊಂಜಿ ಚೂರು ಉಂತದ ಪಾತೇರ್ ನಡೆದು ಸ್ವಲ್ಪ ನಿರೇಲ್ಡ್ ಮಿನಿ ಕುಳೊಂದು ಪಾತೇರ್ ಗಣ ನಮ್ಮ ಏರಿರು ಊರೋಳು ಪುದರ ಚಪಣುವರ ಏರೀರ್ ಊರೋಳು ಪುದರ ಚಪಣುವರಾಯ ತೆರಿಯಡೆ ಪೋಡಿನಿಯಂಕೋ ಏರಿರೋ ಅಯ್ಯ ಅಯ್ಯ ಎಕ್ಕಡೊರ ಪಂಡೆ ಇರಡ ಒಂತೆ ದೂರ ಉಂತಲೆ ಈಗ ಈ ಕೈತಲ ಬತ್ತನ ಪೋಡಿಗೆ ಆಪಣಿ ಅಂತ ಎಂಕ್ ಎಂಕ್ ಅವ ಎಂಕ್ ಮಸ್ತ್ ಬುಡ್ಚಿ ಅವನ ನಾಟಕ ಅಂತ ಮಲ್ಪಟ್ಟು ಬಾತಿರ ಸೀದಾ ಬಾತಿರ ಅಂಚತ್ತಿ ಇರೋಂತು ಒಂದು ದೂರ ಉಂತಲೆಗೆ ಗುತ್ತತಿಲ್ಲಕನೆ ಮಲ್ತೊಂದು ಅಂದಿಂದು they ಈರ್ ಬತ್ತದ ಪಾತಿರುಡು ಪನೊಂದುಲ್ಲಾರು ಅಂದೆ ಪಾತಿರ ಇಂಕ್ಲ ಮನಸ್ಸುಂಡು ಈರ್ ಮೈಕ ಮುಟ್ಟೆರ ಬಲ್ಲಿ ಈರು ಇಂಕ ಬೊಕ ಬೆಚ್ಚ ಆಪುಂಡು ಅಂಚ ಈರ್ ಏರಂದು ಗೊತ್ತುಜ್ಜಿ ಈರ್ ಏರಂದು ಎಂಕ್ ಗೊತ್ತುಜ್ಜಿ ಈರ್ ಒಲ್ಪಾಡ್ದು ಬತ್ತಾರಂದು ಗೊತ್ತುಜ್ಜಿ ಈರ್ ಇಡೆಗೇ ದಾಯಗ ಬತ್ತಾರಂದು ಗೊತ್ತುಜ್ಜಿ ಈರ್ ದಾದ ಮಲ್ತೊಂದಿಪ್ಪುನಾರಂದ್ಲ ಗೊತ್ತುಜ್ಜಿ ಅಂಚಾದ ಈರ್ನ ಪುದರ್ ಪರಿಚಯವರ ಪನೋಲಿ ಎಂಕ್ ಎಂಡಾಯ ಪಂತೆತ್ತ ಪನ್ಪೆನಿ ಪಗಲ ರಾಜಿನಿ ಕೆಣಯಾನಿನಿಗೆ ಆಯ್ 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 ರಗಳೆದಾತಿನಿ ಪಣುವೆ ಸಂಗತಿ ಈ ರಗಳೆದಾತಿನಿ ಪಡುವೆ ಸಂಗತಿ ಪಣುವೆ ಸಂಗತಿ ಮುಗಲು ಮಾಜಿಂಡು ಅರ್ಲು ತಾಮರೆ ಮುಗಲು ಮಾಜಿದು ಅರ್ಲು ತಾಮರೆ ಅರ್ಲು ತಾಮರೆ ಅರ್ಲು ತಾಮರೆ ಪೊರ್ಲು ಈ ಪೊಳ್ಳು ಮುಗಲು ಮಾಜಿಡು ಅರ್ಲು ತಾಮರೆ ಪೊರ್ಲು ಈ ಪೊಳ್ಳು. ಲೆಕ್ಕ ಮಲ್ಪಡ್ತೀನಿ ನಮ್ಮ ಲಂಚನೆ ಅಲ್ಪಡ್ತಿ ಅಲ್ತಿ ಗುರ್ತು ಎಡ್ಡು ಅಭಿನಯ ಅಲ್ಪಡುತ್ತಾ ಒಂದೊಂದು ಐಕ್ಯಾದಿ ಪೂಡ ಅಂಚ ಗುರ್ತದ್ದೆ ಲೆಕ್ಕ ಮಲ್ತೀನಿ ಯಾನು ಯಾರ್ದು ಗೊತ್ತಾಯ್ತು ಗೊತ್ತಾಯ್ಜಿ ಯಾನು ಸತ್ಯ ಸತ್ಯ ಗೊತ್ತುಜಿ ಗೊತ್ತಾಯ್ತಿ ದೇವರ ವರ್ತಮಾನ ಕಾಲಾಡು ಈ ಊರುಡು 10 ಬಿರೆಲ್ ಗೊಂಜಿ 18 ಉಂಗಿಲ ಪಾಡ್ದು ತಿರುಗುಣಂಚಿನ ಕೋಟ್ಯಾಧೀಶ್ವರ ಏರ್ಕೆಂಡ ನಮ 10 ಬಿರೆಲಿಗೆ 18 ಚಾವುಂಡಿ ಚಾವುಂಡಿ ಏನ್ ತಿಂಡಿ ಉಂಡೆ ಪುದಾರೆ ಚಾವುಂಡೆ ಪುದಾರ್ ನಮ್ಮ ಅಂಚಿದ ಬೈಲೇರ್ನ ಕೆಂಡ ನಮ್ಮವು ಇಂಚಿದ ತೋಟೇರ್ನ ಕೆಂಡ ನಮ್ಮವು ಅಂಚಿನ ಎಂಚಿನ ಮಾತಾಯಿ ಉಂಡು ಎಂಚಿನ ಇದ್ದಿನ ಎಂಕೆ ಗೊತ್ತುದ್ದಿ ಹಿರಿಗೆ ಗೊತ್ತು ಆ ನಮನೆ ಉಂಡ ಎನ್ನೊಟ್ಟಿಗೆ ಬೇಲೆಗೆ ಜನ ತುಳ್ಳೇರ್ನ ಕೆಂಡ ಎಂಕೆ ಗೊತ್ತುದ್ದಿ ಅಂದ ಹಾ ದಿನಕುರಿಯಲ್ಲೇ ತುಂಬರ್ಪುಂಡು ಆತನಿಗೆ ಪೋಪೇರಂದ ಇಜ್ಜಿ ದಿನಕುರಿಯಲ್ಲೇ ತೊಂಬತ್ತದ ಬುಕ್ಕ ಆಯ ಕುಡ ಬಣ್ಣಗ ಕುಡ 327 ದಿನ ಕರಿಪುಂಡು ಪಿರೋರ ಬಣ್ಣಗ 10 ಜನ ಉಳ್ಳೇರು ನಮ್ಮೊಟ್ಟು ದಿನಕುರಿ ಬೇಲೆ ಸಂಬಳ ಸಂಬಳ ಲೆಕ್ಕನೇ ಇದ್ದಿ ಅಂದಪ್ಪ ದೆತ್ತೆತ್ತು ಕೋರ್ಪುನಿ ದೆಪ್ಪು ಕೋರ್ಪು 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 ದಾಯ್ತು ಹಿರೇನ ಹತ್ತು ಮಾತೆರೆಗಳು ಕೊರ್ಪು ಕಾಸೆ ಆತ ಕಾಸು ಆತ ಆತ ಉಂಡು ನಮಡ ಆ ನಮನೆ ಉಂಡು ಗಂಟೆ ಕಟ್ಟದ ಯಾನ ಆಯುಧ ಪೂಜೆ ದಾನಿ ಗೊತ್ತುಂಡ ಆಯುಧ ಪೂಜೆ ದಾನಿ ಯಾನು ದುಡ್ಡು ಗೆಂತು ಕೊರ್ಪುನತ್ತೆ ನಮ್ಮ ಬುರ್ಪುನ ಅಕ್ಕಲಿಗೆ ಮಾತ ಗಾಡಿದ ಅಕ್ಕಲಿಗೆ ಮಾತ ಇಂಚ ಕೈ ಪಾಡ್ದು ಇಂಚ ಉಂಡಿ ಮಾಲ್ತದೆ ಆತ ಉಂಡು ನಮಡ ಎಂಕ್ ಎಂದು ಚಾವುಂಡೆ ಎನ್ನ ಪರಿಚಯ ಮತ್ತ ಪಂಡ್ಯಾನೆ ಚಾವುಂಡೆ ಗುರ್ತಜ್ಜಂದಕ್ಕೆ ನೀವು ಮಲ್ತೊಂದಿಲ್ಲ ಅಂದ ವಾಯ ಪಂಡಿ ಗುರ್ತತ್ ನಾವು ಎಡ್ಡಾಪಿಜಿಗೆ ಗುರ್ತಜ್ಜಂದಕ್ಕೆ ನೀವು ಮಲ್ತದ್ದು ಎರಡ ಪಾತಿರುವರು ಕುಡರ ಒರಿಯೇ ಉಂತದ ಪಾತಿರುವರು ಎಂಕ್ ಎನ್ನ ಆತ್ಮೋಡ ಪಾತಿರ್ನೆ ಪಿದೈ ಪೋತುಂಡ ಆತ್ಮ ಅಂದತ್ತು ಎನ್ನ ಆತ್ಮೋಡ ಏನೇ ಪಾತಿರ್ನೆ ಅಂಚ ಶುರುವಾತ ಇಂದು ಪುದಾರೆ ನಿನ್ನ ಪನ್ನ ಲೆಕ್ಕ ಎನ್ನ ಪುದಾರೆ ಅಂದೆ ಎನ್ನ ಪುದಾರೆ ಅಂದೆ ಎನ್ನ ಸುನಂದ ಅಂದ ಎಡ್ಡೆ ಪುದಾರೆ ಸುನೆ ಉಂಡಾಗೆ ಸುನೆ ಉಂಡ ಸುನಂದ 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 ಬಾರಿ ಎಡ್ಡೆ ಪುದಾರೆ ಸುನಂದ ಏ ನಮ್ಮ ಪಲ್ಲ ಪಾತಿರ್ಗಿ ಅಂಚ ನನ್ನಲ್ಲ ಈರು ಎಂಕ ಇತ್ತನೆ ಪರಿಚಯ ಉಂದುಲ್ಲ ಈರು ಕೈತಲ್ ಬಲ ಉಂತುದು ಪಾತಿರ್ಲ ಮನ್ನ ಅಂಚಾಪುಜಿ ದೂರನೇ ಉಂತುದು ಪಾತಿರ್ ಬಂತೆ ಪಾತಿರ್ ಪಾತಿರ್ದು ಈ ಹಾಲ್ನ ಕೈಟು ಬರ್ತದ ಪಾತಿರುಡು ಆತು ಗುರ್ತು ಕಾಲೇಗ ನನ್ನ ದಾಯ ಗುರ್ತು ಅನ್ಬಿಡೆ ಓಡೆ ಮುಟ್ಟದ ಒಂಜಿ ಅವಸ್ಥೆ ಮಾರೆ ಕಾಲ ಕಲ್ಚಿಗಂದ್ ಬನ್ನೆ ಪೊಕ್ಕಡೆ ಯಾನು ಖಾಲಿ ಅಲ್ಲ ಕೈಟ್ಟು ಪತ್ತಿ ಪೆಟ್ಟಿಗೆ ಈತ ಮಲ್ಲ ಮಗೆ ಮಾರೆ ಸಾದಿ ಬರಿಟ್ಟು ಒಂಜಿ ಬೊಂಡು ತಿಕ್ಕಡ ಕೈವಾಡು ತಿಕ್ಕಣಿಗೆ ಓಲುಂಡು ಫೋನ್ ತಿಕ್ಕಂಡು ಸಾದಿದ ಬರಿಟ್ ಬಂಡರ್ ಏರ್ನ ತೀಯರ ಬಾರಿ ಮಲ್ಲ ನರಮನೆ ಲೆಕ್ಕ ಮುಂಡಾ ಸುದ್ದಿ ಒಂದ ಬಾರಿ ಇತ್ತನೈಟೆ ಪೂರ ಗಾಡಿ ದೇರ್ಕು ಮಾಡ್ಲೆಕ್ಕ ಸರಪಳಿ ಮಾಡುದ ಅವ್ರ ಅಮ್ಮೇರೆ ಈತ ಪ್ರಾಯ ಅಂಡ್ ಆತಲೆ ಗೊತ್ತಾಪುಜ ಯಾರಿ ಯಾರಿ ಗೊತ್ತಿಲ್ಲ ಎಂಡಲ ಉಂಡು ಯಾರ ಗುದ್ವೆ ಮಾರಿ ಬತ್ತನೆ ಬಾಸೆ ಕೆಟ್ಟನ ಯಾನ್ ಮೂಡುಂಜಿ ಎನ್ನಾತೆಗೆ ಎಡ್ಡೆ ಅಂದು ಇಂದು ಏಸ ಬರ್ರಂಡುಂದೆ ಬಂತಿಗೆ ಏಸ ನಿಕ್ಲೆಗೆ ಜನಕ್ಕು ಜನ ಉಳ್ಳಾರ್ ಬಂದು ಏಸನ ನಿಕ್ಲೆಗೆ ಇಂದು ಏಸನ ಇಂದು ಬರ್ರಂಡು ಮಂತಿಗೆ ಯಾರು ಲಂಬಿಯೆ ನಾತೆ ಲಕ್ಷ್ಮೀನಾತೆ ಲಕ್ಷ್ಮೀನಾತೆ ಅಂದು ಹಾ ಲಕ್ಷ್ಮೀನಾತೆ ಬಂತಿಜಿ ಅಂದಂಬಿಯ ಯಾನ್ ಮುಲ್ಪ ಯಾನ್ ಎಂಕ್ಲ ಕಂಡಾನಿ ಬುಡಿಯದಿ ಪಾತೇರ್ನಾಗ ಕಂಡಾನಿ ಬುಡಿದಿ ಯಾರಿ ಯಾರು ಲಕ್ಷ್ಮೀನಾಥೆ ಬಂತೆ ಅಂಡ ಓ ಮೂಜಿಗಾಸ್ತ ಅವಂಚೊಂಡು ಲಕ್ಷ್ಮೀನಾಥೆ ಬಂತೆ ಕತೆಗೆ ಆಲ್ ಮಾತ್ರ ಗುರ್ತದ್ದೆಲ್ಲ ಕಾಣ್ತಾರೆ ಈ ಅತ್ತಿ ಈ ಏರ್ನಿ ಗೊತ್ತಾಯ್ತು ಅತ್ತಮ್ಮೆಣ್ಣ ಓ ದೇವ್ರೆ ಈಗ ನೀ ಕಂಡಾನಿ ಬಿಡೈತಿ ಒರ್ಲಬಾರ್ದೆ ಮೂಜಿಗಾಸ್ತೆ ನೆರೊಡ್ಚಿ ನೆರೊಡ್ಚಾರ ಎಣ್ಣ ಮಗಾಲಿ ಅಂದ ಅಮ್ಮೇರಿ ಅಪ್ಪ ಮಾಮ ಯಾರು ಯಾರು ಮಾಮ ಮಾಮ ಯಾನ ಆ ಬೇಲೆ ಪೂರ ಮರಳು ಬುಡ್ಡಾಡು ಗೊತ್ತುಂಡ ಅದೊಂದು ಮಾಮ ಮಾಮ ಮಾಮು ಮಾಮ ನಿನ್ನ ಅಂಚತ್ತು ನಿಕ್ಕೆ ಪೊಂಜೋಕ್ಲಿತ್ತಿನ ಅಕಲ ಅಮ್ಮಲ್ಲು ಪೂರ ಮಾತ ಮೇಗಿ ಬಲೆ ನಕಲ್ ಬಾವಿ ಬಾವಿ ಅತ್ತ ನಿನ್ನ ಸಂಬಂಧ ಪೂರ ಇಂಚಾನೆ ತೋಂದಿಪ್ಪಾನಿ ಸತ್ಯ ಸತ್ಯ ಯಾನ್ ಯಾನನ್ನ ಇಂದೇ ಊರುಡೈ ಎನ್ನ ಗುರ್ತದ್ಯ ಬೊಕ್ಕ ಏಕೈಕ ಕೋಟ್ಯಾಧೀಶ್ವರಿ ಚಾವುಂಡಿ ಓಹೋ ಮೋಹಿನಿಲಾಸ ಇಲ್ಲದ ಬುದಾರು ಒರ್ಂಬ ನಾಯಿ ಉಂಡು ಒರ್ಂಬ ನಾಯಿ ಇಲ್ಲಳು ಕೊಂಜಿ ಹೆಚ್ಚ ಸಾಂಕೊಲಿ ಪತ್ತು ಮಲ್ಪ ಇಜ್ಜವೆಲ್ಲ ಒಂಜಿ ಕಣಪೆ ಇಜ್ಜಿನ ಕಿನ್ನಿ ದೀಪನೆ ರಡ್ಡೆ ಹೆಚ್ಚ ಸಾಂಕ್ ಇಜ್ಜಿ ಒಂಜಿ ಕಿನ್ನಿ ದಿನ ಬಂಜಿನಲ್ಲ ಅಪ್ಪೆಲ್ಲಡೆ ಹೊತ್ತುಂಡು ನಾಯಿನ ಅಪ್ಪೆಲ್ಲ ಕಡಪುಂಡು ತುರು ತೂಪಿಡಿಯಾನು ಅವು ಕಾಸು ಹೆಚ್ಚಾನಕ ಮರ್ಲೆ ಹೆಚ್ಚ ಅಂಚನ ಅಂಚ ಅಂಚ ನಿಕ್ಕೇರ್ ನಿನ್ನ ಅಮ್ಮೆ ಬಂತಿ ನಿಡಿಗೆ ಎಂಬಲ್ಡ ವಾತೆರೊಡ್ದು ಆಲಿಗಿನ್ನ ಗುರ್ತಂಡು ಮರ್ಲ ಇಲ್ಲ ನಿಕ್ಕಲ್ನ ಇಲ್ಲ ಗ್ಯಾನೆ ದುಡ್ಡು ಕೊಡ್ತುನ ಇಲ್ಲು ಕಟ್ಟಿಯರೆ ಬೊಕ್ಕ ಮಾಡಿದ್ಯಾಂಡಿಗೆ ಮಾಡಿದ ಕಾಲಿ ಪಾಲಿ ಪಕ್ಕಾಸ್ ಮಾತ್ರ ಎತ್ತನಿಗೆ ಐಕಾರಣ ಪಕ್ಕಾಸ್ ಲಾಕಾದ ಮಿತ್ತಕ್ಕೆ ಕರ್ಬ ಪಾಡ್ದು ಮೈಪಿಯರ್ ಅನ್ಕೊಳುತ್ತೇಂಡ ಇರುವ ಲಚ್ಚ ಲಕ್ಷ್ಮೀನತಿ ಆಲೆ ಗುರ್ತೊಂಡು ಗುರ್ತೊಂಡು ಆಲೆ ಗುರ್ತೊಂಡು ಕೇನಿ ಬಲೆ ಲಕ್ಷ್ಮೀನಾಥರ ಪಂತಾಳಿಗೆ ಬತ್ತದ ಪಾತೆರಡು ಬೊಕ್ಕ ಕೈಟ್ ಬತ್ತು ಒಯ್ಪಾಡಿ ಎನ್ನ ಅಪ್ಪಗ ಆತ್ ಬರ್ತುಕು ಅಮ್ಮೇರ್ ಬತ್ತದು ಎಂಕ್ಲ ನಿಕ್ಕ ನೀನೊಟ್ಟಿಗೆ ಕಾಡಪುಡು ಬೇರೆ ಅಂದ ಪಂತಿನಂದ ಏರ್ ಬಂತೀನಿ ಯಾನ್ ಬಂತೀನಿ ನಾತಾಡ ಅಂಚ వండది అంట ಐಪೇರಲ್ಲ ಎಂಕ ನಿಕ್ಕ ದಾನೆ ಕೋಪಿ ಕಾಲಲ್ಲ ನಿಕ್ಕ ಮರ್ಲ ವೈಪಾಡ್ ಬತ್ತದು ವೈಪಾಡ್ ಬಾಯ್ ಬಲೆ ಬತ್ತದು ಏರ್ ವೈಪರ ಯಾನ್ ಬಂತೀನಿ ಯಾನ್ ಯಾನ್ ಬಂತೀನಿ ಸಾಕ್ಷಿ ಆಯ್ತು ಏಳು ಸಾಕ್ಸ್ ನಾವು ಸಾಕ್ಷಿ ಎಂಡ ಲಕ್ಷ್ಮೀನಾಥೆ ಏರು ನಿನ್ನ ಅಮ್ಮೆ ಲಕ್ಷ್ಮೀನಾಥೆ ಒಲ್ಪದಯ ಅಮ್ಮ ಅಮ್ಮೆ ಲಕ್ಷ್ಮೀನಾಥೆ ಉದ್ದದೆ ನಿನ್ನ ಮಾತಾಡ್ದು ಜನ ಏರು ಉದ್ದದೆ ಏರ್ಲ ಮಾತಾಡ್ತಿದ್ದೀರಿ ನಿಮ್ಮಟ ಅಪ್ಪ ಅಪ್ಪಗ ನನ್ನ ಮಂಗೆ ಅಲ್ತೆ ನಾನು ಏರ ಏರು ಲಕ್ಷ್ಮೀನಾಥೆ ಮಾರ ಉದಾರ ಹೆಂಗ್ ಗೊತ್ತಾನೆ ಓಲುಲ್ಲೆ ಗೊತ್ತಿಜ್ಜಿ ಲಕ್ಷ್ಮೀನಾಥೆ ಒಂದು ಮಂಡೆಗೆ ಮಿನಿ ಪೆಟ್ಟಾತುಂಡ ಮಂಡೆಗೆ ಒಂತೆ ಎಂಡ 25 ಲಕ್ಷ ದೆತೊಂದೆ ಪೊನ್ನನ್ ಮದಿನಲ್ಪ ಬೆನ್ನಿ ಈ ಕೊಡ್ತು ನೀ ದೆತೊಂದು ನಾಯಿ ಎಂಕ ಆಯೋಲ್ಲಿ ಇಲ್ಲ ಇಲ್ಲ ಮಲ್ದೆ ಇಲ್ಲ ಮಲ್ದೆ ಉಂಡ ನೀ ಮಾರ್ಗೋಗ ಮಾರ್ಗೋಗ ಸಿರಿ ಜೋಜಿ ಸಿರಿ ರಾತ ನಿಯೋಜ ಲಕ್ಷ್ಮೀನತಿ ಯಾನೇ ಬಾತೆ ಕಣ್ಣು ಬಿಡಾದ್ರೆ ಬಾಲೆ ಬಾಲ ತಮ್ಮುಳ ಅಮ್ಮೆ ಯಾನು ಬಾಲಿದ ನಟ್ಟುನೆ ನಟ್ಟುನೆ ಅಪ್ಪಣ ಆರು ಸುಳ್ಳು ಬಂದೆ ನಮ್ಮ ಬರ್ತದೆ ಓ ಒರ್ಲಬಾರ್ದು ಇದೆಲ್ಲ ನಿನ್ನ ನಟ್ಟುನೆ ನನ್ನ ಪ್ಯಾಯಿ ಲಕ್ಷ್ಮೀನತಿ ಇರುತ್ತಂಡ್ಲ ಅತ್ಯದೆ ತಂದೆಂಡ ಅಂದ ಓ ಏನು ಲಕ್ಷ್ಮೀನಾಥೇನ ಏರು ಯಾನು ಎನ್ನ ಪುದರಿ ಯಾನ್ ಪನೋಡ ಆಯ ಪನೋಡ ಅವು ಗೊತ್ತಾಯ್ಜಿ ಆಡ 25 ಲಕ್ಷ ತಂದು ಎನ್ನ ಮಗಳೇನು ತೋಜಾದಾರಿಗೆ ಪಾತೆರ ಅಂತಾರಿಗೆ ಅಂದ ನಾನು ನಾತ ನಿಕ್ಕಿ ಲಚ್ಚ ಕೊರ್ನೆ ನಾತ ಇಲ್ಲ ಬರ್ತೀನಿ ಮೋಹಿನಿ ಇಲಾಸ ಲಕೆ ದೂರಂತ್ಯ ಚಾವುಂಡ ದೂರಂತು ಚಾವುಂಡ ಕೆನ್ನಿ ದೂರಂತು ಬಾಜಾಲ್ ಕೆನ್ನಿ ದೂರಂತು ಬಜಾಲ್ ದೂರಂತು ಬಜಲ ತಲಕ್ಕೆ ಹುಷಾರಿದ್ದ ಮಂಡೆಗೆ ಮಿನಿ ಮರ ಬರ್ತುಂಡ ಏರಮ್ಮ ಓ ಅಮ್ಮಗೆ ಯಾ ನೋನಯ್ಯಿ ನೋನಯ್ಯಿ ಎನ್ನ ಮಗಲು ಮಗಲ್ ನಾನೇ ಮದಿಮೆ ಮಿನಿ ಅವಡ ಮದಿಮೆ ಅತ್ತೆ ಪ್ರಕರಣ ಬೇತಾತನೋಳು ಯಾನು ಮೂಲು ಮಾತೆರೆಗೆ ಕೊರ್ಪೆ ಅಂದ ಪನ್ಪುನ ಪ್ರಚಾರ ಉಂಡು ಅಂಚೊಲ್ಲ ನಿಕಲು ದಲ ದೆತೋನಿಯರ ಬತ್ತ ಏ ಎನ್ನ ಕೈಟ್ ಕೊಣುತ್ತಿನ ಮರ ಏರೆ ಕೊರ್ಪು ಎನ್ನ ಮರ್ಲೆಲ್ಲ ಕಾತೆರಲ್ಲಿ ಯಾನಿತೆ ಕೇಣ್ಣಿ ಎನ್ನ ಮಗಲೇನು ಆಯಾಗ ಪಾತೇರ್ದು ಆಡಬಹುದು ವೈಪೆರವಂತನೇ ಏನ ನಿಕ್ ಏರು ಗೊತ್ತಲ್ಲ ಅವಸ್ಥೆ ಭಾಗ ಜಂಚಿನ ಓಡೆ ಮುಟ್ಟ ಎತ್ತನ ಬೊಕ್ಕ ಬರ್ಸ ಬರುವಮ್ಮ ಬರ್ಸ ಬರುವ ಎಂಕ್ಲಂಚಿ ಬರೋದು ಎನ್ನ ಲೆಕ್ಕಂತನ ಒಂಜಿ ಧರ್ಮಿಷ್ಠಗ್ ಎನ್ನ ಲೆಕ್ಕಂತನ ಒಂಜಿ ವ್ಯಕ್ತಿಗ್ ಇಂಚಿನ ಪುರ ಅಪವಾದ ಪಾಡಿಯರ್ನ ಬೊಕ್ಕ ಪ್ರಪಂಚಡ ಆವ ಹೂವನ್ಲ ಎಂಕ್ ದಾಯ ಮಾರ ಮರ್ಲ ನಮಕ್ ನಮ್ಮ ಬಜ್ಜೈದ ಮಂಡೇಚನೆ ಸುಮಾರುಂಡು ನಾವು ತೋಟ ಏರ್ನ ಎನ್ನ ಒಂದು ಕಂಡ ಏರ್ನ ಎನ್ನ ಇಂದಾ ಈ ಮೋಹಿನಿ ವಿಲಾಸ ಇಲ್ಲ ಏರ್ನ ಎನ್ನ ಈತ ಪುರ ಇಪ್ಪುನಗ ಎಂಕ್ ಆಲೇನು ಆಯಿ ಮದಿಮ ಅಪ್ಪಡಿ ಎಕ್ಕಡ ಆಜನ ಪೂರ ಎನ್ನ ಎನ್ನ ಅಂದ್ ಪಂತುಂಡು ಎನ್ನ ಮಾತ ಕಂಡಿ ಮೋಹಿನಿ ವಿಲಾಸ ಅಂದ್ ಪುದಾರೆಲ್ಲ ಕಂಡಿ ಕಂಡಿನ ನಮ್ಮೆನ್ನ ಯಾನಿಯ ಯಾನಿ ಚೌಂಡಿ ಚಾ ಮೂಲು ದಾಲಜ್ಜನ್ನ ನರಕಾರನುಂಡು ಎಂಡ 25 ಲಕ್ಷ ದೇತಂದ ಮರಲ್ವಾತೇರಂಜಿ 25 ಲಕ್ಷ ನಿನ್ನ ಅಮ್ಮಡ ದೇತಂದ ಪೋಯೆ 25 ಲಕ್ಷ ದೇತಂದೆ ಅಂಚಮಲ್ ದಿಂಚಮಲ್ತ ಸಾಕ್ಷಿಂದ ಉಂಡು ಉಂಡು ಸಾಕ್ಷಿ ಉಂಡು ಬೇನೆನೆತ್ತೆ ನಮ್ಮನ್ನು ಡೋಂಗಿ ಮಲ್ಪೆಂದೆ ಸಾಕ್ಷಿ ನಮ್ಮ ಎಂಡ ಬತ್ತದು ರುಜು ಪಾಡ್ದು ನಕ್ಕದು ಒತ್ತು ಜನ ಬೇರೆ ಅಪ್ಪ ಗಣಿಸ್ತಾನ ಬೇರೆ ಕೊರ್ಲಿ ಅಪ್ಪ ಇತ್ತೆಂಚಾಂಡಿ ಖಂಡೆಕಾಯಿ ನಮಗ ನಮಡ ಇಂದು ತೂಲೆ ಬೇರೆ ಇಂದು ತೂಲೆ ಎಂತ ಎಂತ ಮೇರೆ ಓ ದೇವಾ ತುಗ ನೈನ್ ಅಂಚ ತಿಂಚ ತಿರ್ಗ ಅಂಚ ತಿಂಚ ಸೇ ಇಂಚ ಹಾ ಆ ಆ ಇಂಚ ಓದ್ರಿ ಓದ್ಯಾರ ಇಂಚ ಏನ್ ತಿರ್ಗಾರಲ್ಲ ಇಂದಿ ಇಂದಿ ಬರೆಯದೆ ರುಜು ಬಾರ್ದು ಕೋರೆ ಇತ್ತೆ ಒಂತೆ ಬರ್ತಾನಗ ಅರಿ ಉಂಟು ಬೇಗ ಓದ್ಲಿ ಜೋರು ಓದ್ಲಿ ಜೋರು. ಮೋಹಿನಿ ವಿಲಾಸ ಮನೆ ಯಜಮಾನರಾದ ಚಾವುಂಡರಾಯರಿಂದ ಕೇನು ಬೇ ಕೇನು ನಾನು 25 ಲಕ್ಷ ಪಡೆದಿರುತ್ತೇನೆ. ಒಂದು ವರ್ಷದೊಳಗೆ ಹಣವನ್ನು ಹಿಂದಿರುಗಿಸದೆ ಹೋದಲ್ಲಿ ಜೀವನ ಪೂರ್ತಿ ಚಾಮುಂಡರಾಯನ ಮನೆಯ ಕೆಲಸದ ಆಳುಗಳಾಗಿ ಇರುವೆನೆಂದು ಈ ಮೂಲಕ ಒಪ್ಪಿರುತ್ತೇನೆ, ಒಪ್ಪಿಕೊಂಡಿರುತ್ತದೆ. ಇತಿ ತಮ್ಮ ವಿಶ್ವಾಸಿ ನಟ ಭಯಂಕರ ದಿವಂಗತ ವಜ್ರಮುನಿ. ಇದೆಲ್ಲ ಏರ್ ನಿನ್ನ ಅಮ್ಮೆ ವಜ್ರಮುನಿ ತೀರ್ಮಾನಗದೆ ತೊನ್ನವ. ಈನ ಕನ್ನಡ ಕದ್ದೆ ಅಂದ್ರೆ ಓದ್ಯಾರಿ ತೀರ್ಪು ಎಂಚೆಂಚಿನ ಓದುನೆ ಬಾಗಂತೇನೆ ಈರೊಂಜಿ ಸರಿ ಓದುಲೆ ತುಕ ನನ್ನ ಅಂಬಿಯಣ್ಣ ಉದ್ದದ ಮರಲು ಬಿರಿಪುಗ. ಮೋಹಿನಿ ವಿಲಾಸ ಮನೆಯ ಯಜಮಾನನಾದ ಚಾವುಂಡರಾಯನಿಂದ ನಾನು 25 ಲಕ್ಷ ರು ಪಡೆದಿರುತ್ತೇನೆ. ಒಂದು ವರ್ಷದ ಒಳಗೆ ಹಣವನ್ನು ಹಿಂದಿರುಗಿಸದೆ ಹೋದಲ್ಲಿ ಜೀವನ ಪೂರ್ತಿ ಚಾವುಂಡರಾಯರ ಮನೆಯ ಕೆಲಸಗಳಾಗಿರುವೆನೆಂದು ಈ ಮೂಲಕ ಒಪ್ಪಿರುತ್ತೇನೆ. ಇತಿ ತಮ್ಮ ವಿಶ್ವಾಸಿ ನಟ ಭಯಂಕರ ದಿವಂಗತ ವಜ್ರಮ. ಗೊತ್ತಾನತ್ತ ಈ ಈ ಮೊಕ್ಕಲ್ನ ಮರಲೇರ್ನ ಈ ಕುಳ್ಳು ಈ ಕುಳ್ಳು ಈರು ತೂಲೆ ಕಡೆ ಕೆಂಚಿನ ಬರುತ್ತೇನೆ ನಟ ಭಯಂಕರ ಮಾತೇರ್ ನಾವು ಮಾತೇರ್ ಅಪ್ಪ ಕಾಣಿಸ್ತಾನೆ ಅಂಚನ ನಟ ಭಯಂಕರ ವಜ್ರಮುನಿ ಅಂಚನ್ಗೆ ಅಂಚನೆ ಇಪ್ಪುನಿಯಾವು ನಟ ಭಯಂಕರ ದಿವಂಗತ ವಜ್ರಮುನಿ. ಮರಲೆ ಪನ್ಪೆ ಬಂದದು ನಿಕ್ಕುಲ ಆಲೋಚನೆ ಅಲ್ಪಡು ಎನ್ನ ಲೆಕ್ಕಂತು ಪತ್ತ ಬಿರಲಗೆ 18 ಉಣ್ಗಿಲ ಪಾಡ್ನ ಒಂಜಿ ನರಮ್ಮನಿ ಕಲ್ಜಿಗಡಿ ಏರ್ಕೆಂಡ ಸಿರಿನಾತೆ పొన్నన బెరితోజదే ఎన్న కాసుకొనే ಬೆನೋಡು ಎಂಡೆ ಕೈಂಡೆ ಕಾಸುಂ ಪೋಯಿ ಮೇಂಡೆ ಬಂಗಾರುಂ ಪೋಯಿ ನಾಚಿಗೆಟ್ಟಿ ನಾಗು ಬಾರೆ ಬಿತ್ತಿಲಿಗೆ ಹೋಗು. ಅಯ್ಯೋ ದೇವರೇ ಎಂಗ ಈ ಚೌಂಡ ಇಂಚ ಏತುಂಡಣ್ಣ ಇಲ್ಲ ಬರೆ ಪೈನ ಸುಮಾರುಂಡು ಬೇರೆ ಇಂದು ವಜ್ರಮುನಿ ಅಂದಿಗೆ ಅಪ್ಪ ನನ್ನ ವಿಷ್ಣುವರ್ಧನ್ ಅವರ ಇಪ್ಪ ಇಪ್ಪು ಇಪ್ಪು ಎಚ್ಚಿರಂಸ ಇಂಚನೆ ಮಾತ ಮಂಗೆ ಹೇಳ್ತು ಎಂಕ್ ಬರೇರೆ ಗೊತ್ತು ಸುಧೀರ್ನಲ್ಲ ಇಪ್ಪತ್ತ ಇಪ್ಪು ಆಂಡ ಪೋಂಡ ಪೋಡು ಯಾಂದಲ ಬೆಂದದ್ ಮಾಲ್ತನ ಕಂಡದ್ ಮಾಲ್ತು ನಾವು ಅಣ್ಣ ನಿಕ್ಕು ಓದಿರೆ ಗೊತ್ತುಜ ಎಕ್ಕು ಓದಿರೆ ಗೊತ್ತು ಬಕ್ಕ ನಿನ್ನ ಸಾವುಗ ಮಾತೇರಿಲ್ಲ ಬರಿಪಾದನೆ ಅಪಘಾನಿಸ್ತಾನ ಬರಿಪ ಅಪಘಾನಿಸ್ತಾನದಾರಿಗೆ ಓಯ್ನ ಪಾಡ್ ಪಾಡು ಎಂಚಲ ನಮ್ಮ ಬೆಂದು ನಾವು ಒರಿಯುಜಿ ಒರಿಯುಜಿ ಬೊಕ್ಕ ಮಂಡೆ ಹಾಕಿ ನಾವು ಒರಿವ ಕಂಡನ ಒರಿವ ನನ್ನ ಒರಿ ನಾವು ಎನ್ನವು ನಿನ್ನುವೆ ನಮ್ಮವು ನಂಕ್ ಅಕ್ಕಲ್ ನಾವು ಅಕ್ಕಲಿಗೆ ಅಂಚ ಆಡ್ಮೇಲೆ ಇತ ನಾನ ಒಂತಾಂಡಲ ಉಂಡ ಉಂಡು ತೋಟ ಮಾತ ಉಂಡು ಉಂಡ ಮಂಗೆ ಅಲ್ಪಿರೆ ನನ್ನ ಒಂಜೋರ ಕರಿ ಉಂಡು ತೋಟ ಉಂಡ ಬರಿಪತ್ತು ಎಂಕ್ ನೀನ ನೀ ಹೆಡ್ಡೆ ಎಂದು ಬನ್ಕಣ ಬುದ್ಧಿವಂತೆ ಎಂದು ಬನ್ಕಣ ನಿಂಗೆ ಗೊತ್ತಾಗ ಆಯೊಂತೆ ಕಾಸು ಕೊಡೆ ಸೈಯಾಡು ಎಂಕೊಂಜ ಮದಿ ಮೇಲ್ಪುಳಿ ಅಣ್ಣ ಪೊನ್ನೆ ಅವಡು ಪೊನ್ನಳ ಕತ್ತನ ಆಣಲ್ಲ ಮಗಳು ಅತ್ತಿರ್ನ ಮಂಡೆ ಚಾಲ್ಪಚ್ಚಿ ಎಂಚಲ ನಿನ್ನ ಅವಸ್ಥೆ ದುನ್ನೆಂಗ್ ಬೇಜಾರಾತ ಎನ್ನ ಮಗಳು ಒತ್ತೊಂಡಲ್ಡ ಅಲೆಗ ಆವುಂದಾಂಡ ನಿನ್ನ ನಾನು ಮದಿಮೆ ಮಲ್ತು ಕೊರ್ಪ ಆವ್ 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 ಆಲ ಒತ್ತೋಲಣ ಆವ್ ಐಡ್ದು ಬೊಕ್ಕ ಈ ಒಂಚೂರು ಮರಳು ಬುದ್ಧಿನ ಬುಡು ಅವೇನು ಬುಡೋಡೆ ಮರಳು ಅಂತ ಮನಿಕ್ ಅರೆ ಮರಲಿ ಪೂರ್ತಿ ಮರಲಿ ಓಲೋಲ್ ಪೋದು ಇಂಜಿನ ಇಂಜಿನ ಬಾತಿರ್ನಲ್ಲ ಉಂತಾವಡ ಐನು ಬ್ರ ಉಂತಾವಡು ಬೊಕ್ಕ ಪೊನ್ನ ಮರಲು ಬೆರಿ ತೂತು ಪನಾವ್ ಕೊರ್ಪುನ ಸುರುಕ್ಕುಂತಾವಡು ನಿನ್ನ ಪೂರ ಉಂತಾಯಡ ಎನ್ನ ಮಗಲೇ ನಿಕ್ಕು ಕೊಡ್ದು ಮದಿಮೆ ಮಲ್ಪ ಐಡ್ದು ಬೊಕ್ಕ ಅಂದ ಮಗ ಬ್ಯಾಗ್ ಮೂಜಿಗಾಸ್ತ ಕಾಸು ಮಲ್ಪೆರ ಮಂಡೆ ಉಂಡು ಬ್ಯಾಗ್ ಅಂಡ ಬರೇರ ಓದಿರ ಗೊತ್ತು ಬ್ಯಾಗ್ ದಿನೋಲ ಬಯ್ಯ ಕಲ್ಪವಡ ಓದ್ಯರ ಬರೇರ ದಿಂಜ ಒರೋನೆಂ ಕೆಚ್ಚಾವ್ ಚೂರ್ ಚೂರ್ ದಾದಾ ಬಯ್ಯಾಡು ಕಲ್ಪನ ಚೂರ್ ಚೂರ್ ಬಯ್ಯಾಡು ಇಂಚಿನೆ ಬರೇರೆ ಆ ಇಂಚಾಲ್ಪು ಮಗ ಇಂಚಾಲ್ಪು ತೋರದ 10 ನಿಮಿಷ ತೋರದ ಸಾಪ್ರದೇನೆ ಅತ್ತೆ ನಿಕ್ಲ ತೋರದವೇ ಅವು ನಿಕ್ ಅವ ಏಪಲ ನರಮ್ಮನಿ ಅತಿಯಾಯಿನ ಅಂಗಲ ಅಪ್ಪಡಿ ಪೆರವಲ್ಲಿ ಆ ಒಂಜಿ ಅರ್ಥ ಮಲ್ತನೋಡು ನಮ್ಮ ನೆಟ್ಟು ಬರೇ ನೇತುಂಡ ನಮ್ ಕಾತು ತಿಕ್కుంಡಿ ನೆಟ್ಟು ತಿಕ್ಕೋಡು ನೆಟ್ಟು ತಿಕ್ಕೊಂಡು ಓ ಮರ್ಲ ನೆಟ್ಟು ದೇವೇರು ನಂಕ್ ಕೊರೋಡುಂದು ಮನಸ್ಸು ಮಲ್ತೇರ್ದ ಸಾದಿಟ್ಟು ಬೂರ್ದಲ್ಲ ತಿಕ್ಕೊಂಡು ತಿಕ್ಕೊಂಡು ಪೋವಡು ಒಂದು ಮನಸ್ಸು ಮಲ್ತೇರ್ದ ಅವು ಇಂಚ ಪೂರ ಪೋಪುಡವ ನಾನು ಜಾಗ್ರತೆ ಅಲ್ಪ ಮಂಡೆ ಅಲ್ಪ ಕಡೆ ಕಾಣಗಾಣಲ ಎಂಕ್ ಒಂಜಿ ಕೈಟಿತ್ತನ ಕಾಸು ಪೋಂಡಲ ಒಂಜಿ ಪೊರ್ಲುದ ಪೊಣ್ಣು ತಿಕ್ಕಂಡತ್ತೆ ಮಹಾಲಕ್ಷ್ಮಿ ಲೆಕ್ಕ ಒಂಜಿ ದುಡ್ಡುನು ಒರಿಪವನ ಸಾದಿ ಪನ್ಪುನ ಹಿರಿಯಾರ್ ತಿಕ್ಕೇರತೆ ಅಪಗ ಎನ್ನ ಜೀವನ ಒಂಜಿ ಮಂಗಳ ಮಲ್ತಾರ ಅಪಗ ನಮ್ಮ ದೇವಸ್ಥಾನ ಬೋದು ಸುರುಕು ಮದಿಮೆ ಅದು ನಿಗ್ಲು ಕಂಡ ನಿಬಿಡಿದ್ದೆ ಅದೊಂಜಿ ದಾಂಪತ್ಯ ಜೀವನಕ್ಕೂ ಪಜ್ಜ ದೀಪನ ಒಂಜಿ ಎಡ್ಡೆ ಮೇಲೆ ಮಲ್ಪಗ ಬಲ ಅಪಗ ಪೊರ್ಲುಡು ಒರಕ್ಕು ಏನು ಒರಿಡ ಮೋಸ ಪೋಯಂಡಲ ಐದು ಬುಕ್ಕ ಎನ್ನ ಒರಿನ ದುಡ್ಡುನು ಎಂಚ ಒರಿಪವನ್ ಪಂಡದ ನಿನ್ನ ಮೇರೆ ಎಂಕ ಪಂಡದ ಕೊರಿಯರು ಅತ್ತಂದೆ ನನೊಂಜಿ ವಿಷಯದಾದ ಗೊತ್ತುಂಡ ಈ ನಮ್ ಎನ್ನ ಕತೆಟ್ಟು ಸಮಾಜ ತೆರಿನೊಡ ಎನ್ನ ನೀತಿದಾದ ಪಂಡ ಕೈಟ್ ಖಾಲಿ ಕಾಸು ಇತ್ತಿನ ಯಾವುಜಿ ಒಂಜಿ ಚೂರಾನ್ಲ ವಿದ್ಯೆ ಬೋಡು ಕಾಸುಲ ವಿದ್ಯೆಲ ಇತ್ತಿನ ಮಾತ್ರ ನರಮನಿ ಜೀವನೋಡು ದುಂಬು ಪರಿಯರೆ ಸಾಧ್ಯ ಉಂಡು ಬುಕ್ಕ ಕೈಟ್ ಕಾಸುಂಡು ಒಟ್ಟಾರೆ ದುಂದು ವೆಚ್ಚ ಮಲ್ಪುನತ್ತು ಒಟ್ಟಾರೆ ಕೈಟ್ ಕಾಸಿತ್ತಿ ಬೆಟ್ಟಿಗೆ ತರಕ ಅಹಂಕಾರ ಬತ್ತಂದ ಒಟ್ಟು ಸೇರಿ ನಕಲು ನಮ್ಮನ್ನು ಪರ್ಪದ ಒಡ್ಚನ್ನ ಸಾದಿಗಳು ಎತ್ತೊಂದು ಪೋದ ನಮ್ಮಡ ಇತ್ತಿನಂಚಿನ ಕಾಸುನು ಹಾಳು ಮಲ್ಪೇರಿ ಒಟ್ಟುಗು ಸದ್ವಿನಿಯೋಗ ಅಪ್ಪನಂಚಿನ ಊರುಡು ಎಡ್ಡೆ ಬೇಲೆ ಆನಗ ಒಂತೆ ದಾನ ಮಲ್ಪೋಡು ಬೊರ್ಚನ್ನಕ್ಕೆ ಖರ್ಚು ಮಲ್ಪೇರೆ ಬಳ್ಳಿ ಪನ್ಪುನ ಎನ್ನ ಜೀವನ ಡ್ಯಾನಿ ತೆರಿಯೆ ಅಂಚಂದೆ ಬುಕ್ಕೊಂಜಿ ಎಂಚಿನ ವಿಷಯ ಬಂಡ ಆ ನಾಯಿನಾಯಕ ಸರಿಯಾಯನ ಪೊರ್ತುಡು ಮದಿಮೆ ಅಂಡನಾಂಡ ಬುಡೆದ್ದಿ ಒಂಜಿ ಮಂತಿರ್ಲೆ ಕೈಪೊಲ್ಗೆ ಈ ಎಂಕ್ ತಿಕ್ಕಿಯ ಒಂಜಿ ಚೂರು ಚೂರು ಬರವು ಮಾತ ಕಲ್ತ ನನ್ನ ದುಂಬುದ ನಮ್ಮ ಜೀವನವನ್ನು ನಮ್ಮ ಕುಸಿಟ್ಟು ನಮ್ಮ ಅನುಭವಿಸಾಗ ರಂಗು ರಂಗು ರಂಗವಲ್ಲಿ ಅಂದ ಚಂದ ಹೂವಿನಲ್ಲಿ ರಂಗು ರಂಗು ರಂಗವಲ್ಲಿ ಅಂದ ಚಂದ ಹೂವಿನಲ್ಲಿ ಶೃಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು ಶೃಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು ನಂದಿನಿ ನದಿಯ ಕಡಿಯಲ್ಲಿ ಬಂದು ನಿಂತಳು ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು ನಂದಿನಿ ನದಿಯ ಕಡಿಯಲ್ಲಿ ಬಂದು ನಿಂತಳು ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ ವೇದೋದ್ಧಾರಚ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ಮುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.